हरे हरे कृष्णा कृष्णा प्रभु जी। मातरेग्ला हरे हरे कृष्णा कृष्णा वे प्रभु जी। हरे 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 कृष्णा कृष्ण प्रभु कृष्णा जी। प्रभु। हरे कृष्ण हरे प्रभु, हरे कृष्णा कृष्ण। हरे कृष्ण। ಶ್ರೀ ಚೈತನ್ಯ ಚರಿತಾಮೃತ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ಭಕ್ತರಿಗ್ಲ ಹರೇ ಕೃಷ್ಣವೇ ಅಂಚಂದ ಮೀನಿತ ಕ್ಲಾಸನ್ನ ಪ್ರಾರ್ಥನೆದೊಟ್ಟಿಗೆ ಸ್ಟಾರ್ಟ್ ಮನ್ಪುಗ. हरे कृष्ण ಓಂ प्रभु। ನಮೋ ಭಗವತೆ ವಾಸುದೇವಾಯ. ओम नमो ओम नमो भगवते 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 वासुदेवाय। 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 ಓಂ नमो भगवते वासुदेवाय. ओम ओम नमो नमो भगवते भगवते वासुदेवाय। वासुदेवाय। देवाय। ओम भगवते वासुदेव. ओम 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 नमो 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 भगवते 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 वासुदेवाय। वासुदेवाय। नारायण नमस्कृत्य नारायण नारायण नमस्कृत्य नमस्कृत्य नरं चैव नरोत्तमं नरं नरं चैव चैव नरोत्तमं नरोत्तमम् देवीं सरस्वतीं व्यासं देवीं देवीं सरस्वतीं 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 व्यासं व्यासं ततो जयामुदीरये. ततो ततो जयामुदीरये। जयामुदीरयेत्। नष्टप्रायेष भद्रेषु नष्टप्रायेषु नष्टप्रायेषु भद्रेषु भद्रेषु नित्यं भागवत सेवया नित्यं नित्यं भागवत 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 सेवया। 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 भगवती उत्तमा श्लोके भगवते भगवती भगवति उत्तमा उत्तमा श्लोके श्लोके भक्तिर्भवति नैष्टिकी. भक्तिर्भवति भक्तिर्भवति नैष्ठिकी। नैष्ठिकी। हरे हरे कृष्ण। कृष्ण। हरे कृष्ण वे हरे कृष्ण मातरेग्ला. ओके वाइसು ಓಕೆ ಬ್ರೇಕ್ ಆಪನ್ ಮಾತಾಜಿ ಪಂಡೆ. ಓಕೆ ನೆಕ್ಸ್ಟ್ ಬ್ರೇಕ್ ಆನ ಪನ್ಲೆವೆ. ಹರೇ ಕೃಷ್ಣ ಮಾತಾಜಿ ಹರೇ ಕೃಷ್ಣ ಮಾತರೆಗ್ಲ ಶ್ರೀ ಚೈತನ್ಯ ಚರಿತಾಮೃತ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ಭಕ್ತರೆಗ್ಲ ಹರೇ ಕೃಷ್ಣ ಅಂಚದ ಚೈತನ್ಯ ಚರಿತಾಮೃತ ಇಂಚಿನ ಮಸ್ತ್ ಊಚ ಸ್ತರತ್ತ ಒಂಜಿ ಗ್ರಂಥ. ಪಂಡ ಅವು PhD ಇತ್ತು ಲೆಕ್ಕ ಅವೇ ಅಂಚದ ಭಗವದ್ಗೀತಾ ಗ್ರ್ಯಾಜುಯೇಷನ್ ಸ್ಟಡಿ, ಶ್ರೀಮದ್ ಭಾಗವತನ್ ಪೋಸ್ಟ್ ಗ್ರ್ಯಾಜುಯೇಷನ್ ಸ್ಟಡಿ, ಚೈತನ್ಯ ಚರಿತಾಮೃತ PhD ಅವೇ ಅಂಚಿನ ಊಂಚವಾಯಿನ ಸ್ತರ ಪಂಡ ಪುರ ನಮಕ್ ಫಿಲಾಸಫಿಕಲ್ ಇಂಚಿನ ಗೊಂದಲ ಉಪ್ಪುಂಡು ತತ್ವದ ಬಗ್ಗೆ. ಆ ಗೊಂದಲ ಪುರ ಈ ಚೈತನ್ಯ ಚರಿತಾಮೃತ ನಮಕ್ಕೇನು ನೆಡ್ದು ನಮ್ಮ ಗೊಂದಲ ಪುರ ನಿವಾರಣೆ ಅಪ್ಪುಂಡು ಪಂಡ ಮೈಂಡ್ ನಾವು ಆತು ಸ್ಟ್ರಾಂಗ್ ಮನ್ಪುಂಡು ಪಂಡ ಅಂಚಿನ ಹೈ ಲೆವೆಲ್ದ ಗ್ರಂಥ ಈ ಚೈತನ್ಯ ಚರಿತಾಮೃತ. ಅದಕ್ಕೋಸ್ಕರ ನಮ್ಮ ಶನಿವಾರ ಆದಿತ್ಯವಾರ ಶನಿವಾರ ಇತ್ತ ಆಲ್ಮೋಸ್ಟ್ ಶನಿವಾರನೇ ನಮ್ಮ ಚೈತನ್ಯ ಚರಿತಾಮೃತ ತೂಪನೆ ಅಂಚದ ಈ ನಮಕ್ ದೇವೇರ್ನ ವಿಷಯ ಅರ್ಥ ಉಂಡ ಅವಾತ್ ಸುಲಭ ಇಜ್ಜಿ ಅದೇ ಅಂಚದ ನಮಕ್ ವಿಶೇಷವಾದ ಬಲರಾಮ್ಜಿನ ಕೃಪೆ ಬೋಡು. ಈ ನಮ್ಮನೆಕ್ ದುಂಬದ ಕ್ಲಾಸ್ ಇಡ್ಲ ಚರ್ಚೆ ಮಂತಿತ್ತು ಅಂಚದ ಅಂಚಂದು ನಿತ್ಯಾನಂದ ಪ್ರಭು ಅರೆಗ್ ಮನ್ಪುನ ಪ್ರಾರ್ಥನೆ ಅಂಚದ ಪಂಡ ಆರ್ ನಮಕ್ ಪಂಡ ಆರ್ ದಾದೋಲ್ಲೇರ್ ನಿತ್ಯಾನಂದ ಪ್ರಭು ನಮ್ಮ ಬಲರಾಮ್ಜಿಂದ ಏರೇನ್ ಪನ್ಪ ಆರ್ ನಮಕ್ ಮಾತೆರೆಗ್ಲ ಆಧ್ಯಾತ್ಮಿಕ ಗುರು ಅವೇ ಅಂಚದಾರ ಆಧ್ಯಾತ್ಮಿಕ ಗುರು. ಅಂಚದಾರ್ನ ಕೃಪೆ ಇತ್ತನೇ ನಮಕ್ ದೇವೇರ್ನ ದಾಮಗ್ ಪೋಲಿ ಬೊಕ್ಕ ದೇವೇರ್ನ ವಿಷಯನ ಅರ್ಥ ಮಂತು ನೋಡಿ. ಬಲರಾಮ್ಜಿನ ಕೃಪೆ ಇಜ್ಜಂದ್ರೆ ಸಾಧ್ಯನೇ ಇಜ್ಜಿ. ಅಂಚದು ಈ ಅಧ್ಯಾಯ ಮೈನ್ ಅದು ನಿತ್ಯಾನಂದ ತತ್ವ ಅಂಚದ ಅವೇನ್ ಬಾರಿ ಪೊರ್ಲುಡು ತೆರಿಪಾದ್ ಕೊರ್ಪು ನಮಕ್ ಅಂಚದ ಮಸ್ತ್ ಇಂಪಾರ್ಟೆಂಟ್ ಆಯ್ನ ಪ್ರಾರ್ಥನೆ. ಈ ಪ್ರಾರ್ಥನೆ ಮಂತನೇ ನಮ್ಮ ಈ ಚೈತನ್ಯ ಚರಿತಾಮೃತದ ವಿಷಯನ ಅರ್ಥ ಮಂತುನಲೆ ಅದಕ್ಕೋಸ್ಕರ ಪ್ರಾರ್ಥನೆ ಮಂತುನೆ ಅಂಚದ ಬಾರಿ ಪೊರ್ಲುದ ಪ್ರಾರ್ಥನೆ ಅವೇ ಮಾತೆಲ್ಲ ಕಲ್ತದಿಯೋಡು
ಅಂಚದು ಚೈತನ್ಯ ಮಹಾಪ್ರಭುನ ಪ್ರಾರ್ಥನೆ ಇಚ್ಚಿನ ಭಕ್ತರಿಗೆ ಗೊತ್ತುಂಡು. ಅದೇ ಪ್ರಸಾದ ನಮ್ಮ ದೇವರಿಗೆ ದಿನ ಪನ್ಪ ನಮೋ ಮಹಾವದನ್ಯಾಯ ಕೃಷ್ಣ ಪ್ರೇಮ ಪ್ರದಾಯತೆ ಕೃಷ್ಣಾಯ ಕೃಷ್ಣ ಚೈತನ್ಯ ನಾಮ್ನೆ ಘೋರತುಷೆ ನಮಃ ಅಂಚಂದು ನಿತ್ಯಾನಂದ ಪ್ರಭು ಅನ್ಪನ ಪ್ರಾರ್ಥನೆ. ನಮ್ಮ ಲಾಸ್ಟ್ ಕ್ಲಾಸ್ ನಿತ್ಯಾನಂದ ಪ್ರಭುನ ಒಂಜಿ ಸ್ಟೋರಿ ತುತ್ತ ಅದೇ ಜಗಾಯಿ ಮದೈನ ವಿಷಯ ಅದೇ ಪಂಡ ಆರ ಎತ್ತು ಕೃಪಾಲು ಅದೇ ಅಂಚದ ಮಸ್ತ್ ದಯಾಲು ಉಲ್ಲೇರು ಅವೇ ಆರ್ನ ಕೃಪೆಗೋಡು ನಮ್ಮ ಆಧ್ಯಾತ್ಮಿಕ ಜೀವನಡ್ ದುಂಬು ಪೋಂಡ ಅಂಚದ ಇಂದು ಆರೆಗ್ ಮನ್ಪುನ ಪಂಡ ಆರ್ ನಮಕ್ ದೇವರ್ನ ಶುದ್ಧ ಭಕ್ತಿನ ಕೊರ್ಪುನಾರ್ ಅಂಚದ ಏನು ಈ ಪ್ರಾರ್ಥನೆ ಮನ್ಪವೆ ಮಾತೆಲ್ಲ ನಿಕ್ಲ ಪಲ್ಲೆ ಬ್ಯಾಕಡ್ ನಮಸ್ತೆ ಭಕ್ತಿ ಪ್ರದಾಯ ದೇವಾಯ ಗೌರಚಂದ್ರ ನಮಃ ಅವೇ ಪ್ರೇಮ ಬೊಕ್ಕ ಆನಂದದ ಸ್ವರೂಪಿಯಾದುಪ್ಪುನ ನಿತ್ಯಾನಂದ ಅದೇ ಪಣ ಯಾಪಲ ಆನಂದ ಡುಪ್ಪುನಾರು ನಿತ್ಯಾನಂದ ಪ್ರಭುನ ಅದೇ ಫೇಸ್ ನಮ್ಮ ಮುರಣಿ ತುಯ್ಯ ನಿತ್ಯಾನಂದ ಪ್ರಭುನ ಸ್ಟೋರಿ ತುಯ್ಯ ಅದೇ ಮಾತೆಲ್ಲ ತೋತ ಅಂಚದ ನಿತ್ಯ ಆನಂದ ನಿತ್ಯಾನಂದ ಯಾಪಲ ಆನಂದ ಡುಪ್ಪುನ ಆ ನಾಮನ ಧರಿಸೈನ ಇರೆಗ್ ನಮಸ್ಕಾರ ಶುದ್ಧ ಭಕ್ತಿನ ಕರುಣಿಸವನ ದೇವ ಅದೇ ಭಕ್ತಿ ಪ್ರದಾಯ ದೇವಾಯ ಅಂಚನೆ ಗೌರಚಂದ್ರ ಚೈತನ್ಯ ಮಹಾಪ್ರಭು ಅತ್ಯಂತ ಪ್ರಿಯ ಆಯ್ನ ಇರೆಗ್ ಪ್ರಣಾಮ ಅಂಚೆ ಚೈತನ್ಯ ಮಹಾಪ್ರಭುಗು ನಿತ್ಯಾನಂದ ಪ್ರಭು ಪಂಡ ಮಸ್ತ್ ಪ್ರಿಯ ಅದಕ್ಕೋಸ್ಕರ ಇನ್ನು ಬಾರಿ ಪೊರ್ಲುದ ಪ್ರಾರ್ಥನೆ ನಮ್ಮ ಮಾತೆಲ್ಲ ಪಂಡ ಒಂಜಿ ಶ್ಲೋಕ ಪನ್ಪ ಅಂಚ ನಮ್ಮ ಐತ ಅರ್ಥ ಫಸ್ಟ್ ತೆರಿಯೋ ನೋಡಿ ಅದೇ ಆ ಅರ್ಥ ತೆರೆಯೋದು ಪನ್ಪನ ಒಂಜಿ ಖುಷಿಯೇ ಬೇತೆ ಅರ್ಥ ಮಂತೊಂದು ಪನೋಡು ಅವೇ ಅಂಚಿನ ಪಂಡ ನಮಕುಂಡತೆ ಇತ್ತು ಸ್ಟ್ರೆಂತ್ ಕೊರ್ಪುಂಡು ಅದೇ ಮಾತಿರೆಗ್ಲ ಒಂಜಿ ಪವರ್ಫುಲ್ ಆಯ್ನ ಕೋಡೆದ ಕ್ಲಾಸ್ಡ್ ತೋಜದಿತ್ತೇನು ಮಾತಿರೆಗ್ಲ ಓ ಪಂಡ ಈ ಸ್ವಾಧ್ಯಾಯ ಪ್ರವಚನದ ಪವರ್ ಎಂಚಿನ ಅದೇ ಅಂಚದ ಇಟ್ ಋಷಿನಕ್ಲ ಪಂಡ ಮಸ್ತ್ ಐನ ಹೈಲೈಟ್ ಮನ್ಪೇರು ಸ್ವಾಧ್ಯಾಯ ಬೊಕ್ಕ ಪ್ರವಚನ ಅದೇ ಪಂಡ ನಮ್ಮ ಪೊರ್ಲುಡು ದೇವೇರ್ನ ವಿಚಾರನ ಅರ್ಥ ಮಂತು ನೋಡು ಅವೇ ಅಂಚ ನಮ್ಮ ಕಲ್ಪೋಡು ಅಂಚ ನಮ್ಮ ಎಂಚಿನ ಮಂತ್ರ ಪಠನ ಮನ್ಪ ಬೊಕ್ಕ ಬಾಕಿದಕ್ಲಿಗೆ ಎಂಚಿನ ಪಣದ್ ಕೊರ್ಪ ಐಟ್ ನಮಕ್ ದಾದ ತಿಕ್ಕೊಂಡು ದೇವೇರ್ನ ಕೃಪೆ ತಿಕ್ಕೊಂಡು ಅವು ಮಲ್ಲ ತಪಸ್ಸೆ ಅಂತ ಪನ್ಪೇರು ಸ್ವಾಧ್ಯಾಯ ಬೊಕ್ಕ ಪ್ರವಚನ ಅಂಚದ ಆ ಮಂತ್ರ ರಿಪೀಟ್ ಅದೇ ನಮ್ಮ ಕೋಡದ ಕ್ಲಾಸ್ ಇರ್ತುಯ್ಯ ಅದೇ ಏತ್ ಸರಿ ಬತ್ತಂಡು ಒಟ್ಟಿಗೆ ಏನು ಲೈನ್ ವೈಸ್ ಪನ್ಪನ ಆರ್ಡರ್ ವೈಸ್ ಏತ್ ಸರಿ ಸ್ವಾಧ್ಯಾಯ ಪ್ರವಚನ ಅಂದ್ ರಿಪೀಟ್ ಮಂತೇರು ಅದೇ ಮಾತೆಲ್ಲ ತೂತಾರು ಏತ್ ಸರಿ ಮಂದೇರು ಪಲ್ಲೆ ನೋಟ್ ಮನ್ಪೇರೆ ಪಂತ ಒಟ್ಟಿಗೆ ಬೊಕ್ಕ ಬರ್ಪುಂಡ ಐದು ಬೊಕ್ಕಲ ಬರ್ಪುಂಡ ಅನ್ನು ಒಂಜೇ ವಿಷಯನು ಸೇಮ್ ಅದೇತ್ ಸರಿ ಪದ್ರಾಡು ಸರಿ ರಿಪೀಟ್ ಮಂದೇರು ಅದೇ 12 times ಅಂಚದ ಅವು ಪಂಡ ತೈತರಿ ಉಪನಿಷತ್ ಇದೆಂತೆರಿ ಪಂಡ ಐತ ಶಕ್ತಿ ಇಂಚಿನ ತಪಸ್ಸೆ ಏಕಾದಶಿ ಪತ್ತುನದೆ ಅಂಚದ ಐಕ್ ಈಕ್ವಲ್ಗೆ ತುಲೇನ ಮಂತ್ರ ಇಂಚಿನ ಉಂಡು ಉಪನಿಷತ್ತು ಒಂಜೊಂಜಿ ಮಂತ್ರಲ ಇಂಚಿನ ಉಂಡು ಪ್ರತಿಯೊಂಜಿಲ ಪವರ್ಫುಲ್ ಆಯ್ನ ಅಂಚ ನಮ್ಮ ఆయన ಏತ್ತು ಶ್ರದ್ಧಾ ಭಕ್ತಿಡು ನಮಕ್ಕೇನ್ವಾ ಒಂಜಿ ಪ್ರಾರ್ಥನೆ ಅವಡು ಒಂಜಿ ಶ್ಲೋಕ ಅವಡು ಕ್ಲಾಸ್ ಸ್ಟಾರ್ಟ್ ಆಪ್ನೆ ದುಂಬುಲ ಬೈಯಡ್ ಚಾಂಟಿಂಗ್ ಪಾಡು ಅದೇ ಉಪನಿಷತ್ ಪುರಾಣ ಐತ ಪ್ರೇಯರ್ ಬೊಕ್ಕ ಸಂಹಿತ ಅದೇ ಸೂಕ್ತ ಅಂಚ ಕೆಲವು ಬೊಕ್ಕ ಕೆಲವು ಭಜನೆ ಮಸ್ತ್ ಪಂಡ ಅವು ನಮ್ಮ ಮನಸ್ಸನ್ನು ಪ್ಯೂರಿಫೈ ಮನ್ಪುನ ಪಂಡ ಐತ ಎಫೆಕ್ಟ್ ನಮಕ್ಕೇನ್ ನಗನೆ ಆಪುಂಡು ಅದೇ ಪಂಡ ಆತುಂಜ ಉಲ್ಲ ಹಿಡ್ದು ನಮಕ್ ದಾದ ಮನ್ಪುಂಡು ಇನ್ನರ್ ಸ್ಟ್ರೆಂತ್ ಕೊರ್ಪುಂಡು ಉಲ್ಲ ಹಿಡ್ದವೆ ಚದ ಹೆಚ್ಚಿನ ಭಕ್ತರಿಗೆ ಅನುಭವ ಬರ್ತುಪ್ಪು ಅದೇ ऋतञ्च स्वाध्याय प्रवचने च सत्यञ्च स्वाध्याय प्रवचने च तपश्च स्वाध्याय प्रवचने च दमश्च स्वाध्याय प्रवचने च शमश्च स्वाध्याय प्रवचने च अग्नयश्च स्वाध्याय प्रवचने च अग्निहोत्रञ्च स्वाध्याय प्रवचने च
अतिथयश्च स्वाध्यायप्रवचने च मानुषं च स्वाध्यायप्रवचने च प्रजा च स्वाध्यायप्रवचने च प्रजनश्च स्वाध्यायप्रवचने च प्रजातिश्च स्वाध्यायप्रवचने च सत्यमिति सत्यवचाराथीतरः तप इति तपो नित्यः पौरुषिष्टिः स्वाध्यायप्रवचने एवेति नाको मौद्गल्यः तद्धि तपस्तद्धि तपः. ಹರೇ ಕೃಷ್ಣ ಅಂಚದ ಒಂದು ಪೂರ ಇಂಚಿನ ಉಂಡು ನಮ್ಮ ಶಾಸ್ತ್ರ ಮಂತ್ರ ಅವೇ ಪವರ್ಫುಲ್ ಪಂಡ ನೆಟ್ ದಾದ ಪನ್ನೊಂದುಲ್ಲರ್ ಪಂಡ ಪೂರ ಅಂಚದ ಸ್ವಾಧ್ಯಾಯ ಪಂಡ ಅಧ್ಯಯನ ಮನ್ಪುನ ಅದೇ ಸ್ವಾಧ್ಯಾಯ ಪನ್ಪುನ ನಮ್ಮ ಬಾಯಿದ ತಪಸ್ಸನ್ನು ಪನ್ಪೇರು ಭಗವದ್ಗೀತೆ ಇರಿಗೆ ನೆನೆಪುಂಡು ಅಲ್ಪ ಪನ್ಪೇರು ಕೃಷ್ಣ ಮೂಜಿ ತಪಸ್ಸು ಪನ್ಪೇರು ದೇಹದ ತಪಸ್ಸು ಬಾಯಿದ ತಪಸ್ಸು ಬೊಕ್ಕ ಮನಸ್ಸದ ತಪಸ್ಸು ಮೂಜಿ ತಪಸ್ಸು ಪನ್ಪೇರು ವಾದ್ಯಡ್ ಪನ್ಪೇರು ಆಶಾ ಮಾತಾಜಿ ಪಂಡ್ಯಾರ ಅದೇ 17ನೇ ಚಾಪ್ಟರ್ ಅದೇ 17ನೇ ಚಾಪ್ಟರ್ದ 14ನೇ ಶ್ಲೋಕ ತುಲೆ ಶರೀರದ ತಪಸ್ಸಿಂಚಿನ ಪನ್ಪೇರು ಬೊಕ್ಕ 15ನೇ ಶ್ಲೋಕಡು ಬಾಯಿದ ತಪಸ್ಸು ವಾಂಗ್ಮಯ ತಪ ಉಚ್ಚತೆ ಅದೇ ಬಾಯಿದ ಕಂಟ್ರೋಲ್ ಬೋರ್ಡಿಗೆ ಅದೇ ಬೊರ್ಚನ ಕೆಲಸ ನಾವು ಈ ಬಾಯಿ ಸರಿ ಇತ್ತಿಲ್ಲ ಪೂರೆಲ್ಲ ಸರಿ ಉಂಡು ಬಾಯಿನ ಫಸ್ಟ್ ಕಂಟ್ರೋಲ್ ಅನ್ಪೇರು ನಮ್ಮ ಕಲ್ಪೋಡು ಐಕೋಸ್ಕರ ಸ್ವಾಧ್ಯಾಯ ಅದೇ ಅಂಚದ ಬಾಯಿನ ಒಯ್ಕಿ ಯೂಸ್ ಮನ್ಪೋಡು ಅದೇ ದೇವರನ ವಿಚಾರನ ಪನ್ನೆರೆ ಅದೇ ಅಂಚದ ಫಸ್ಟ್ ನಮಗೆ ಗೊತ್ತುಬೋಡು ಅದೇ ಸ್ವಾಧ್ಯಾಯ ಮಂತನೇ ಅದೇ ನಮಗೆ ಸತ್ಯ ಗೊತ್ತಾಣನೆ ನಮ್ಮ ಬಾಕಿದಕ್ಲೇಗ ದೇವರನ ವಿಚಾರನ ಪಡೆದುಕೊರ್ರೆ ಸಾಧ್ಯ ಅಂಚದ ಮತ್ತ ನಮಕ ಶಾಸ್ತ್ರ ಕಲ್ಪವನ್ನೇ ಅಂಚದ ಈ ಉಪನಿಷತ್ತುಡು ಅನುವಾಕ ಒರ್ಂಬ ಫುಲ್ ಅವೇನೆ ಪನ್ಪೇರು ಪಣ ಈತ ಪವರ್ ಎಂಚಿನ ಶಕ್ತಿ ಎಂಚಿನ ಸ್ವಾಧ್ಯಾಯ ಭಗವದ್ಗೀತೆ ಕೃಷ್ಣ ಪನ್ಪೇರು ಅಂಚದ ಈತನೇ 17ನೇ ಅಧ್ಯಾಯದ 15ನೇ ಶ್ಲೋಕ ಅನುದ್ವೇಗಕರಂ ವಾಕ್ಯಂ ಸತ್ಯಂ ಪ್ರಿಯಹಿತಂ ಚ ಯತ್ ಸ್ವಾಧ್ಯಾಯಾಭ್ಯಸನಂ ಚೈವ ವಾಂಗ್ಮಯ ತಪ ಉಚ್ಯತೆ. ವಾಂಗ್ಮಯ ಆಸ್ಟರಿಟಿ ಆಫ್ ಸ್ಪೀಚ್ ಬಾಯಿದ ತಪಸ್ಸಿಗೆ ಅನುದ್ವೇಗಕರಂ ವಾಕ್ಯಂ ಅಂಚ ನಮ್ಮ ಪಾತ್ರೆ ಎಂಚ ಒಪ್ಪುಡಿಗೆ ಪನ್ಪೇರು ಭಗವಂತ ಬಾಕಿದ ಅಕ್ಲೇನು ಎಜಿಟೇಟ್ ಮನ್ಪಲೆಕ್ ಒಪ್ಪೆರೆ ಬಲ್ಲಿಗೆ ಅಕ್ಲೇನು ಉದ್ವೇಗ ಪಾಡ್ರೆ ಬಲ್ಲಿಗೆ ಅನುದ್ವೇಗಕರಂ ವಾಕ್ಯಂ ಅದೇ ಅಂಜಿನ ಪಾತ್ರೆ ಬರೋಂಡ ನಮಕ್ ಸ್ವಾಧ್ಯಾಯ ಬೋರ್ಡು ಬೊಕ್ಕ ನಮಕ್ ಶ್ರವಣ ಬೋರ್ಡು ಅದೇ ನಮ್ಮ ಪ್ರವಚನಕ್ಕೆ ನೋಡು ಅಂಚ ಕೇಂಡ ನಮಕ್ ದಾದಾಪುನ ಬಾಯಿಡ್ ಕಂಟ್ರೋಲ್ ಬರ್ಪುಂಡು ಅಂಚ ಅಧ್ಯಯನ ಮನ್ಪುನಲ್ಲ ಅಂಚಿನೆ ಅವಲ ಒಂಜಿ ತಪಸ್ಸೆ ಅಂತ ಪನ್ಪೇರು ಅದೇ ಇತ್ತೆ ನಮ್ಮ ರೀಡಿಂಗ್ ಮನ್ಪ ಕೋಡೆಲ್ಲ ರೀಡ್ ಮಂದ ಅದೇ ಚಾತುರ್ಮಾಸ್ಯದ ವಿಷಯಡು ಅದು ಅಧ್ಯಯನ ಏತ್ತು ನಮ್ಮನ್ನು ಪ್ಯೂರಿಫೈ ಮನ್ಪುಂಡು ಅದೇ ಐನೇ ಮುಲ್ಪ ಮೇಕ್ಲ ಋಷಿ ನಕಲ್ ಪನ್ನೊಂದುಲ್ಲಾರು ಅದೇ ರಾತಿ ಥರ ಆರ ಸತ್ಯನೇ ಇಂಪಾರ್ಟೆಂಟ್ ಅದೇ ಇದು ಪನ್ಪೇರು ಬಂಡ ಮುಲ್ಪ ನೇತ ಸುಮಾರು ಮೀನಿಂಗ್ ಉಂಡು ಸತ್ಯ ಪಾತೆರೋಂಡ ಸುರುಕು ಸತ್ಯ ಇಂಚಿನ ಪಣ ನಮಗೆ ಗೊತ್ತು ಕೊಡಿ ಅದೇ ಸತ್ಯ ಗೊತ್ತಿತ್ತನೇ ಸತ್ಯ ಪಾತ್ರ ಸಾಧ್ಯ ಈಕೆ ಸತ್ಸಂಗ ಮನ್ಪೋಡು ಐಕ್ ಪನ್ಪುನೆ ಅಂಚೆನೆ ಬೊಕ್ಕ ಪೌರುಷಿಷ್ಟಿ ಆರದಾದ ಪನ್ಪೇರು ತಪಸ್ಸೇ ಮುಖ್ಯವಾಯಿನ ಅಂತ ಪನ್ಪೇರು ಬೊಕ್ಕ ನೌಕ ಮೌದ್ಗಲ್ಯರು ಆರದಾದ ಪನ್ಪೇರು ಸ್ವಾಧ್ಯಾಯ ಬೊಕ್ಕ ಪ್ರವಚನ ಪಣ ಶಾಸ್ತ್ರನ ಅಧ್ಯಯನ ಮನ್ಪುನ ಬೊಕ್ಕ ಪಂಡದ ಕೂರ್ಪುನ ಅವೇ ನಿಜವಾಯಿನ ತಪಸ್ಸು ರಿಪೀಟ್ ಮುಲ್ಪ ಈ ನೆಟ್ ಪನ್ಪೇರು ಅವೇ ಅಂಚದು ನಮ್ಮ ಮಂತ್ರ ಪನ್ಪ ಶ್ಲೋಕ ಪನ್ಪ ಸುರುಕು ಐತ ನಮ್ಮ ದಾದೇನ ಅರ್ಥ ಮಂತು ನೋಡು ಐತ ಅರ್ಥನ ಫಸ್ಟ್ ನಮ್ಮ ತೆರಿವು ನೋಡು ಅವೇ ಅರ್ಥ ತೆರಿವುನ ಇಂಚಿನೊಂಡು ಅವು ಮಸ್ತ್ ಇಂಪಾರ್ಟೆಂಟ್ ಅವೇ ಅಂಚ ತೆರಿದು ನಮ್ಮ ಅರ್ಥ ತೆರಿದು ಐಂದಾದ ಮನ್ಪೊಡಿಗೆ ಪನ್ನೋಡಿಗೆ ಅವೇ ತೆರಿದು ಪಂಡ ಅವು ನಮ್ಮ ಮಿತ್ತು ಮಸ್ತ್ ಎಫೆಕ್ಟ್ ಆಪು ನಮ್ಮ ಮಿತ್ತು ಅವು ಕೆಲಸ ಮನ್ಪುಂಡವೆ ಆತ ಶ್ರದ್ಧಾ ಭಕ್ತಿ ನಮಕ್ಕೆ ನೋಡು ಅರ್ಥ ತೆರಿಯೋ ನೋಡು ಅವು ಮಸ್ತ್ ಇಂಪಾರ್ಟೆಂಟ್. ಓಕೆ ಮತ್ತೆ ಜಿತ್ತೆ ಕಟ್ಟಾಪುಂಡೆ ಇಜ್ಜದೆ ಓಕೆ ಕಟ್ಟಾಪುನ ಪಲ್ಲೆವೆ ಚೂರು ಸಿಸ್ಟಮ್ದ ವೈಫೈದ ಐಸಿ ಪ್ರಾಬ್ಲಮ್ ಉಂಡು ಅವು
ನೆಟ್ವರ್ಕ್ ಸರಿ ಕ್ಯಾಚ್ ಮನ್ಪುಜಿ ಅಂಚದು ಚೂರು ಬ್ರೇಕ್ ಆಪಣವೆ ನೆಕ್ಸ್ಟ್ ತೂಕ ರಿಪ್ಲೇಸ್ ಮನ್ಪೋಡು. ಹರೇ ಕೃಷ್ಣ. ಅಂಚದು ತುಲೆಂದು ಬಾರಿ ಪೊರ್ಲುದ ಪ್ರಾರ್ಥನೆ ನಿತ್ಯಾನಂದ ಪ್ರಭು ಬಲರಾಮ್ಜಿಗೆ ಮನ್ಪುನ. ನಮಸ್ತೆ ಪ್ರೇಮಾನಂದಾಯ ನಿತ್ಯಾನಂದಾಯ ಭಕ್ತಿ ಪ್ರದಾಯ ದೇವಾಯ ಗೌರಚಂದ್ರಾಯ ತೇ ನಮಃ. ಅಂಚದ್ ನಮಸ್ತೆ ಪ್ರೇಮಾನಂದಾಯ, ಪ್ರೇಮ ಬೊಕ್ಕ ಆನಂದದ ಸ್ವರೂಪಿ ಆಯ್ನ ಇರೆಗ್ ನಮಸ್ಕಾರ. ನಿತ್ಯಾನಂದ ಪ್ರಭು ನಿತ್ಯಾನಂದಾಯ ರೂಪಿನೇ, ನಿತ್ಯಾನಂದವೇ ಅಂಚ ಮಾತೆರೆಗ್ಲ ಗೊತ್ತುಗೋಡು ನಿತ್ಯಾನಂದ ಅಂತ ಪನ್ಪನಮ್ಮ. ಅದೇ ನಿತ್ಯಾನಂದ ಪಂಡ ಶಾಶ್ವತ ಆನಂದ. ಅದೇ ಶಬ್ದಡೆ ನಮ್ಮ ಅರ್ಥ ಬಂತೋನಲ್ಲಿ ಏಕೆ ತಿರಿಯೋಡು ಪನ್ಪನೆ. ಅದೇ ಇದೇ ಬೇತೆ ಬೇತೆ ಪುದರ್ ಉಂಡಿತೆ ವಿಶ್ವನಾಥ ಪನ್ಪ ಇರೆಗ ಶಿವಜಿಗ್ ಅರೆ ಈ ವಿಶ್ವದ ನಾಥ ಅಂಚದ ಕೃಷ್ಣ ಭಗವಂತ ಅನಂತ ಕೋಟಿ ಬ್ರಹ್ಮಾಂಡ ನಾಯಕ. ಅದೇ ಅಂಚದ ಬೊಕ್ಕ ಶಿವಜಿಗ್ ಅಂಚ ಪುದರ್ ಉಂಡು ಗಂಗಾಧರ ದಯ ಅಂಚ ಉಂಡು ಗಂಗೆನ ತರೆಟ್ ಧಾರಣೆ ಮಂತನಾರು. ಅಂಚದು ದೇವೇರ್ನ ಬೊಕ್ಕ ಒಂಜೊಂಜೆ ಪುದರ್ ಇತೆ ಇತೆ ವಿಷ್ಣು ಸಹಸ್ರನಾಮ ತೆರಿಪ ಉಂಡು. ಇತೆ ಈ ಬ್ರಹ್ಮಾಜಿಗ್ ಶಿವಗ್ ಮತ್ತು ಪುದರ್ ಭಗವಂತನೇ ಕೊರ್ನ. ಅವೇ ಭಗವಂತನ ಪುದರ್ನ ಆರ ಆಕ್ಲೆ ಕೊರ್ತುನೆ. ಸ್ವಯಂಭೂ ಅವೇ ಶಂಭೂ ನವರ ಪುದರ್ ಎಂಜಿನ ಉಂಡು ಭಗವಂತನ. ಅದೇ ಅಂಚದ ಐನ ಸ್ವಯಂಭೂ ಪನ್ಪುನ ನಿಜವಾದ್ಲ ಭಗವಂತನ ಪುದರ್ ಅಂಚದ ಐನ ಭಗವಂತ ಬ್ರಹ್ಮಾಜಿ ಕೊಡ್ತಾರು. ಅದೇ ಶಂಭು ಅವೆಲ್ಲ ಭಗವಂತ ಶಿವಜಿ ಕೊಡ್ತಾರು. ಅವೇ ಅಂಚದ ಮುಲ್ಪ ನಿತ್ಯಾನಂದ ಪಣ ಶಾಶ್ವತ ಆನಂದ ಪನ್ಪುನ ಪುದರ್ದ ರೂಪನ ಧರಿಸೈನ ಇರೆಗ ವಂದನೆ ಪೊಕ್ಕ ಭಕ್ತಿ ಪ್ರದಾಯ ದೇವಾಯತೆ ನಮకు ಬೋಡಾಯನೆ ಜೀವನಡು ಭಕ್ತಿ ಶುದ್ಧವಾಯಿನ ಭಕ್ತಿ ಅವು ತಿಕ್ಕಂಡ ಒಕ್ಕ ನಮಕ್ ದಾಲ ಬರ್ಚಿ. ಅದೇ ಪಂಡ ಚೈತನ್ಯ ಮಹಾಪ್ರಭು ನಮಕ್ ಕಲ್ಪದನ್ನೇ ಅವೇ. ಅದೇ ಶಿಷ್ಟಾಷ್ಟಕ ಮ್ಯಾಪಲ ಕಾಂಡೆ ಪನ್ಪ ಮಂಗಲಾರತಿ ಅದು. ಅದೇ ನದನಂ ನಜನಂ ನ ಸುಂದರಿಂ ಕವಿತಾ ವಾ ಜಗದೀಶ ಕಾಮಯೇ ಮಮಾ ಜನ್ಮನಿ ಜನ್ಮನೀಶ್ವರೇ ಭವತಾದ್ ಭಕ್ತಿರ್ ಹೈತುಕಿ ತ್ವಯಿ. ಅದೇ ಅಂಜದ ಕಾರಣರಹಿತವಾಯಿನ ಭಕ್ತಿ ಸೇವೆ ಶುದ್ಧ ಭಕ್ತಿ ಸೇವೆನ ಕರುಣಿಸಲೆ ಅಂಚದ ಮುಲ್ಪ ಭಕ್ತಿ ಪ್ರದಾಯ ದೇವಾಯ ಅಂಚ ನಮಗ ಶುದ್ಧ ಭಕ್ತಿನ ಕರುಣಿಸವನಾರ ಗೌರಚಂದ್ರಾಯ ತೇ ನಮಃ. ಗೌರಚಂದ್ರ ಪಂಡ ಮುಲ್ಪ ಚೈತನ್ಯ ಮಹಾಪ್ರಭು ಅರ್ನ ವರ್ಣ ಗೌರ ವರ್ಣ ಚಂದ್ರನಂಚೆ ನಾತ ಪೊರ್ಲು. ಅದೇ ನಿತ್ಯಾನಂದ ಪ್ರಭು ಚೈತನ್ಯ ಮಹಾಪ್ರಭು ಈತ್ ಪಂಡ ಅಕ್ಲೇನ್ ತೂದೆ ಮಾತೆಲ್ಲ ನೋ ಅಂದಿತ್ತರಿಗೆ ಆತ್ತು ಪೊರ್ಲು ನೃತ್ಯ ಮಂತೊಂದಿತ್ತರಿಗೆ ಆ ಸಂಕೀರ್ತನ ಚಲಾವಲ್ಲಿ ತೂಂಡ ನೆಕ್ಸ್ಟ್ ನಮ್ಮ ಕಲ್ಪ ಇದೆ ಅಂಚದ ಅತ್ಯಂತ ಪ್ರಿಯರಾಯನೆ ಇರೆಗ ನಮಸ್ಕಾರ. ಅಂಚದ ಈ ಪ್ರಾರ್ಥನೆ ನಮ್ಮ ದಾಯ ಮನ್ಪೋಡು ಅವೇ ಈ ಮಂತ್ರದ ವಿಶೇಷತೆ ಉಂಟು ಅವೇನು ಮಾತೆಲ್ಲ ತೆರಿಯೋ ನೋಡು. ಅವೇ ಅಂಚಾನಂತಲೇ ನಮಗ ಭಕ್ತಿ ಅಂಚೆನೆ ಬರ್ಪೂಜಿ ಶುದ್ಧ ಭಕ್ತಿ ಪ್ರಾಪ್ತಿ ಮನ್ಪರ ಫಸ್ಟ್ ನಮ್ಮ ತಿರಿಯೋಡತೆ ಕೆಲವರು ಪನ್ಪೇರು ಬಾಯಿಡು ಎಂಕ್ಲು ಭಕ್ತಿ ಎಂಕ್ಲು ಮಸ್ತ್ ಭಕ್ತಿ ಮನ್ಪ ಎಂಕ್ಲು ಮಸ್ತ್ ಭಕ್ತಿ ಮನ್ಪ ಇಂಚ ಮಸ್ತ್ ಜನ ತಿಕ್ಕೋರು ನಮಗ್ ಆಂಡ ಇಚ್ಚಿನಕ್ಲಿಗೆ ಭಕ್ತಿ ಎಂಚಿನ ಪಂಡದೆ ಗೊತ್ತಿಚ್ಚಿ. ಅದೇ ಫಸ್ಟ್ ನಮ್ಮ ತಿರಿಯೋಣರು ಭಕ್ತಿ ಎಂಚಿನ ನಿಜವಾದ ಭಕ್ತಿ ನಿತ್ಯ ತುಲೆ ಪ್ರೀತಿ ಪ್ರೇಮ ಅಂದ್ ಪನ್ಪೇರು. ಅದೇ ಈ ಭೌತಿಕ ಜಗತ್ತೇ ತೂಂಡ ಅದೇ ಒಂಜಿ ಆನಗ ಪೊನ್ನಾಗಿತ್ತೆ ಪ್ರೀತಿ ಆಪುಣು ಪ್ರೀತಿ ಇಜ್ಜಿ ಅಂಡಲ್ಲ ಪನ್ಪುಣ ಅಂಡ ಅಕ್ಲೇಗ್ಲ ಅವು ಗೊತ್ತಿಜಿ ಪ್ರೀತಿ ಪಂಡ ಇಂಚಿನ ಅದು ಪುಣು. ಅದೇ ಅಕ್ಲ ಕಾಮನು ಅದೇ ಪ್ರೀತಿ ಪಂಡದ ಎನ್ನುವರು. ಅದೇ ಏತ ಪೊರ್ಲು ಶಾಸ್ತ್ರ ವರ್ಣನೆ ಮನ್ಪುನ್ ಪಂಡ ನಿಜವಾಯಿನ ಪ್ರೀತಿ ತುಲೆ ಒಂಜಿ ಆನ್ ಪೊನ್ನಗಲ ನಿಜವಾಯಿನ ಪ್ರೀತಿ ಅಂಡ ಆ ಪೊನ್ನಗೋಸ್ಕರ ಆಣ್ ಇಂಚಿನ ಮನ್ಪೆಲ್ಲ ರೆಡಿ ಉಪ್ಪರಿ ಪಂಡ ಖುಷಿಗೋಸ್ಕರ ದಾಲೆ ಎಕ್ಸ್ಪೆಕ್ಟೇಷನ್ ಉಪ್ಪುಜಿಗೆ ಅದೇ ಅಕಲು ಖುಷಿ ಆದ ಉಪ್ಪೋಡು ಅಂಜದೆ ಒಂಜಿ ಪೊನ್ನಗಲ ಆನ ನಮಿತ್ತು ಪ್ರೀತಿ ಆಂಡ ಆನಗೋಸ್ಕರ ಇಂಚಿನ ಮನ್ಪೆಲ್ಲ ಆ ಪುಣ್ಣು ರೆಡಿ ಉಪ್ಪೇರು ಆರು ಖುಷಿ ಆದ ಉಪ್ಪೋಡು ಅವೇ ಅಂಜದ ನೇನು ಶಾಸ್ತ್ರ ಎಡಪಣ್ಣ ಇಂಚಿನ ಪ್ರೀತಿ ಆಪುನೆ ಭೌತಿಕ ಜಗತ್ತಡಿ ಇಂಚಿನ ಪ್ರೀತಿ ಉಪ್ಪುಜಿ ಅಂಡ ಇಂಚಿನ ಪ್ರೀತಿ ಅಂಚದ ಪಂಡ ದೇವರನೊಟ್ಟಿಗೆ
ಅದೇ ದೇವರನೊಟ್ಟಿಗೆ ನಮ್ಮ ಮನ್ಪೋಡು ದಾಯಪಂಡ ದುವೆ ಶಾಶ್ವತವಾಯಿನ ಪಂಡ ಬಾಕಿದ ಇಂಚಿನ ಪ್ರೀತಿ ಇಲ್ಲ ದಾದ ಉಂಡು ಅವು ತಾತ್ಕಾಲಿಕ ಮುಲ್ಪು ಇಂಚನೆ ಅಂಚ ಮನ್ಪುಲೆ ಅದೇ ಕೆಲವರ ಪ್ರಾಣ ಒಡುಪೇರು ಅದೇ ಸೂಸೈಡ್ ಮನ್ಪೇರು ಅದೇ ಅನ್ಪುಂಡು ಕೆಲವರು ಅಜ್ಜಲ್ಲ ಸಾಗಮನ ಮನ್ಪುನು ಉಂಟು. ನಮ್ಮ ಬದುಕಲ ಒಟ್ಟಿಗೆ ನಮ್ಮ ಸೈತಲ್ನ ಒಟ್ಟಿಗೆ ಅದೇ ಅಂಚ ಮನ್ಪುನ ಏತ ಉಂಡು ಸಾಗಮನ ಪಂಡ ದುಂಬುದ ಕಾಲಡಿ ಇಂಚ ಆವಂದಿತ್ತುಂಡು ಒಂದು ಗರುಡ ಪುರಾಣ ಪನ್ಪುಂಡು ಅಂಚದ ಪಂಡ ಗರುಡ ಪುರಾಣ ಪನ್ಪುಂಡು ಒಂಜಿ ಬೊಡಿದಿ ಆಯ್ನಗೆ ಖಂಡನೆಯನ್ನೊಟ್ಟಿಗೆ ಸಹಗಮನ ಮನ್ಪುನ ಒಂಜಿ ಪದ್ಧತಿ ಇತ್ತನು ತುಲೆ ಪಂಡ ಖಂಡನೆಯನ ಚಿತ್ತೆಟ್ಟು ಅಲ್ಲಿ ಕುಲ್ಲೋಡಿಗೆ ಭಾರಿ ನಿಯಮ ಪನ್ಪೇರು ಗರುಡ ಪುರಾಣ ಫಸ್ಟ್ ಅಲ್ಲಿ ದೇವಸ್ಥಾನಕ್ಕೆ ಪೋಡು ಅದೇ ಕೆಲವರಿಗೆ ಅವು ಮೈಲಿಗೆ ದೇವಸ್ಥಾನ ಪೋಯರ ಅವಣ್ಣ ಗರುಡ ಪುರಾಣ ಪನ್ಪುಂಡು ಅಲ್ಲ ಒಡವೆನ್ ಪುರ ದೆತ್ತುದಿ ಓಡು ಅದೇ ಬೊಕ್ಕ ಅಲ್ಲಿ ಚಿತ್ತೆತ್ತ ಮೆತ್ತು ಕುಲ್ಲೋಡಿಗೆ ಬೊಕ್ಕ ಸೂ ಕೊರ್ಲೇನ್ ಪನೋಡಿಗೆ ಆ ಸೂ ಅಲೆಗೆ ದಾಲ ಕಷ್ಟನ್ ಕುರ್ಪುಜಿಗೆ ಕೆಲವು ಈ ಸಾಗಮನ ಪದ್ಧತಿ ಇಡು ಉಂಡತೆ ಗರುಡ ಪುರಾಣ ಬಾರಿ ಪೊರ್ಲಿದೇನು ವರ್ಣನೆ ಮನ್ಪುಂಡು ಅಂಚದ ಇತ್ತೆ ಅಂಚ ಪುರ ಇಜ್ಜು ಅಂತ ಜವ್ ಕರೆಕ್ಟ್ ಅವೇ ಇತ್ತೆ ಅಂಚಿನ ಮತ್ತೆ ಇಜ್ಜು ಇತ್ತೆ ಪೂರ ಪಂಡ ಪೂರ ನಾಟಕನೇ ಈ ಕಲಿಯುಗಡ್ ಪೂರ ಪಂಡ ದುಂಬುದ ಯುಗಟ್ ಮಾತ ಅಂಚ ನಾಡ್ತಂದಿ ಪಂಡ ಇತ್ತೆ ಈ ಕಲಿಯುಗಡ್ ಪೂರರ್ನೆಲ್ಲ ಹೃದಯ ಉಂಡತೆ ಪೂರ ಜಿಂಜಿದನ್ನೇ ದುರ್ಗುಣ ಕಲಿ ಅದೇ ಕಲಿ ನಮ್ಮ ಬೇರಿ ಬತ್ತವಡು ಅದೇ ಕಲಿ ಏತ್ನೇಟ ನಮ್ಮ ಒಟ್ಟಿಗೆ ಉಪ್ಪೆ ಆತ್ನೇಟ ನಮ್ಮ ಉದ್ಧಾರ ಪೂಜ ಅಂಡ ಕಲಿ ಬಗ್ಗುನೆ ಭಕ್ತಿಗೆ ಮಾತ್ರ ಬೇತ್ ಒಯ್ಕ್ಲ ಇಜಿಂದ ಕಲಿ ಅಂದಂದು ಮಾತಾಜಿ ಅವೇ ಇತ್ತ ಮರ್ಡರ್ ಆಪುಣತೆ ಆ ವಿಷಯ ತುಲೆ ಅವು ಪ್ರೀತಿಯ ಅದೇ ಕೆರ್ಪುನ ಎಂಕ ತಿಕ್ಕಜಿ ನೇರೆಗ್ಲ ತಿಕ್ಕರವಲ್ಲಿ ಹಾ ಅಂದಂದು ಮಾತಾಜಿ ಅಂದಂದು ಅವು ಈ ಭೌತಿಕ ಜಗತ್ತರ ಮಾತ್ರ ಅಂಚಿನ ಸಂಬಂಧವೇ ಅಂಚದ ಇದನ್ನ ನಮ್ಮ ಅರ್ಥವಂತ ನೋಡು ಅಂಚದ ಭೌತಿಕ ಜಗತ್ತರ ಬಂಡ ಇತ್ತು ಪಂಡ ಜನಕ್ಲಿ ಪಂಡ ಅಕ್ಲಿಗೆ ಅವೇ ದಾದ ಪಂಡ ಸತ್ಯ ಗೊತ್ತಿಜ್ಜಿ ಸತ್ಯ ಇಂಚಿನ ಅಂದ ಮತ್ತೆ ತೆರಿಯೋಡಿಗೆ ಅದೇ ಸತ್ಯ ತೆರಿಯೋಡು ಸತ್ಯ ನಮ್ಮ ಗೊತ್ತಾಪುನ್ನೆ ಶಾಸ್ತ್ರ ಹಿಡ್ತು ಅದೇ ಸತ್ಯ ತೆರಿಯೋಂಡ ಶಾಸ್ತ್ರ ತೋಡ್ ನಮ್ಮ ಪೂರ ಗೊತ್ತಾಪುಂಡು ಓಲು ದಾನೆ ದಾದ ಪೂರ ಬಾಕಿದದೆ ಸತ್ಯ ಪಾತೆರ ಉಂಡಲ್ಲ ಸತ್ಯ ಇಂಚಿನ ನಮಗ್ ಗೊತ್ತು ಬೋಡಿಗೆ ಸತ್ಯ ಗೊತ್ತಿಜಂದ ಇಂಚ ಸತ್ಯ ಪಾತ್ರೆ ಸಾಧ್ಯ ಅದೇ ಐಕೆ ಉಪನಿಷತ್ತುಂಡು ಬೃಹದಾರಣ್ಯಕ ಉಪನಿಷತ್ತ ಇಟ್ಟು ಬಾರಿ ಪೊರ್ಲುದ ಪ್ರಾರ್ಥನೆ ಮರ್ಪುಂಡು ಐಟ್ ದಾದ ಪನ್ಪೇರು ಪಂಡ ದೇವರಿಗೆ ಮನ್ಪನ ಪ್ರಾರ್ಥನೆ ಬಾರಿ ಪೊರ್ಲುದ ಪ್ರಾರ್ಥನೆ ಹೆಚ್ಚಿನಕ್ಲಕ್ಕೆ ಎಂದುಪ್ಪಾರು ಅಸತೋಮಾ ಸದ್ಗಮಯ ತಮಸೋಮಾ ಜ್ಯೋತಿರ್ಗಮಯ ಮೃತ್ಯೋರ್ಮಾಂ ಅಮೃತಂ ಗಮಯ ಓಂ ಶಾಂತಿ ಶಾಂತಿ ಶಾಂತಿ. ದೇವರ ಪ್ರಾರ್ಥನೆ ಮನ್ಪನೆ ದೇವರೇ ಅಸತ್ತರ್ದೆ ನಾನು ಸತ್ತದ ಅಡೆಲೆ ತೊಂದ್ಕೊನೋಲೆ ಅವೇ ಪಣಿ ಅಸತ್ ನಮ್ಮ ಅಸತ್ತಡ್ ಬುರ್ದ ಐಕ್ಯ ಅಸತ್ ಸಂಘ ಚೈತನ್ಯ ಮಹಾಪ್ರಭು ನುವೇ ಚೈತನ್ಯ ಚರಿತಾಮೃತ ಪನ್ಪೇರ್ ಅಸತ್ ಸಂಘ ತ್ಯಾಗ ಏ ವೈಷ್ಣವಾಚಾರಾನ್ ಅಸತ್ ಸಂಘನ ಬುಡ್ಪುನ್ನನೆ ನಿಜವಾಯಿನ ವೈಷ್ಣವರ್ನ ಆಚರಣೆಗೆ ಅಸತ್ ಸಂಘನ ನಮ್ಮ ದಾದವನ್ಪೋಡು ತ್ಯಾಗವನ್ಪೋಡು ಅವೇ ವೈಷ್ಣವರ ಮೈನ್ ಕೆಲಸನ ಚೈತನ್ಯ ಮಹಾಪ್ರಭು ಪನ್ಪೇರು ಅಸತ್ ಸಂಘನ ನಮ್ಮ ತ್ಯಾಗವನ್ಪೋಡಿಗೆ ಅವೇ ಅಸತ್ ಸಂಘ ನಮ್ಮ ಬುರೆ ಬಲಿ ಅಸತ್ ಸಂಘದ ಬೂರ್ನ ನಮ್ಮ ಮನ್ಪುನ ಪೂರಲ ಬುರ್ಚಂದನಿ ಅಂಚದ ವೈಷ್ಣವರ್ನ ಕೆಲಸಗೆ ಅಸತ್ ಸಂಘನ್ ಬುಡ್ಪುನ ಅಂಚದ ಐದವರ ದಾದ ಮನ್ಪೋಡು ಸತ್ಸಂಗ ಮನ್ಪೋಡು ಮತ್ತೆ ಸತ್ತು ಪಂಡ ಇತ್ತ ನಮ್ಮ ಚರ್ಚೆ ಮನ್ಪತೆ ನು ದೇವರ್ನ ಪಾತ್ರ ನು ಸತ್ತದ ಪಾತ್ರ ಶಾಸ್ತ್ರದ ಪಾತ್ರ ಇದನ್ನು ಕೇಂಡ ನಮ್ಮ ಕಲ್ತಂಡ ನಮ್ಮ ದಾದಪ್ಪ ನಮ್ಮ ಉದ್ಧಾರಪ್ಪ ಈಜಿಂದ ನಮ್ಮ ಈ ಅಜ್ಞಾನಡೆ ಬೂರ್ದು ನಮ್ಮ ಜೀವನನ ನಮ್ಮ ದಾದವನ್ಪ ಹಾಲ್ ಮನ್ಪ ಅವೇ ಇನ್ ಚೈತನ್ಯ ಮಹಾಪ್ರಭು ಪನ್ಪೆಂದು ಚೈತನ್ಯ ಚರಿತಾಮೃತ ಮಧ್ಯಲೀಲ ಅಸತ್ ಸಂಗ ತ್ಯಾಗ ಈ ವೈಷ್ಣವಾಚಾರ ಮೊರ್ಚನ್ನ ಸಂಘ ಬುಡೋಡಿಗೆ
ಅಂಚ ಸತ್ಸಂಗಮ್ ಅನ್ಪೊಡಿಗೆ ದೇವರ್ನ ವಿಚಾರನ ಕಲ್ಪೋಡಿಗೆ ತಿರಿಯೋನೋಡಿಗೆ ಅಪ್ಪ ನಮ್ಮ ಉದ್ಧಾರ ಪಂಚದುಕ್ ಬೊಕ ನಮ್ಮ ಭಕ್ತಿ ಸೇವೆಡ್ ತೊಡಗನುಂಡತೆ ಈ ಕಲಿನ್ ಬಿರಿ ಪತ್ತರ ಅಪ್ಪುಂಡು ಇತ್ತೆ ಕಲಿ ಕುಳ್ಳುದು ನಮ್ಮನ್ ಹಾಲ್ ಮನ್ಪಾವೆ ಅದೇ ಕಲಿನ್ ಪೂರ ಕಲಿ ಸಾಂಕೊಂಡು ಅಂಚ ದಿನ ದಿನ ಪೋಯ್ಲೆಕ್ಕದೆ ದುಷ್ಟ ಕಾರ್ಯನು ಬೊಡ ಆಯ್ನಾತ್ ಮಂತೊಂದುಲ್ಲೆ ಅದೇ ಬಿರಿ ಪತ್ತರುಚೆ ನಮಗ್ ಕಲಿನ್ ಬೇರಿ ಪತ್ತರುಚೆ ಏರೆ ಮಾತು ಬೇರಿ ಪತ್ತರು ಕಲಿನ್ ಕಲಿ ಪೂರನ ಇಲ್ಲಡ್ ಕುಳ್ಳುದೆ ಮಲ್ಲ ಆಸನ ಪಾಡ್ತು ಕುಳ್ಳದ ಕಲೀನ್ ಅದೇ ಅಂಚದ ಕಲಿ ನಮ್ಮನ್ ದುಂಪಾಯರು ಕೊಡ್ಪುಜಿ ಅಂಚದ ಮಹಾಭಾರತ ಪನ್ಪುಂಡು ಕಲಿ ಬಗ್ಗುನೆ ಉಂಡತೆ ದೇವರನ ಭಕ್ತಿಗೆ ಮಾತ್ರಗೆ ಕಲಿ ಬಗ್ಗುನೆ ಈಗ ದೇವರನ ಭಕ್ತಿಗೆ ಮಾತ್ರ ನಮ್ಮ ವೈಟ್ ತೂಪ ಅಂದು ಮಾತಾಜಿ ಓಕೆ ಅಂದು ಮಾತಾಜಿ ಪಂಡೆ ಆ ಶ್ಲೋಕ ಸ್ಕೂಲ್ ಉಪ್ಪನ ಪನಂತೇರಿಗತೆ ಅಸತೋಮ ಸದ್ಗಮಯ ತಮಸೋಮ ಜ್ಯೋತಿರ್ಗಮಯ ಮೃತ್ಯೋರ್ಮ ಅಮೃತಂ ಗಮಯ ದೇವರ ಪ್ರಾರ್ಥನೆ ಮನ್ಪನೆ ದೇವರೇ ನಾನು ಅಸತ್ಯರ್ದು ಸತ್ಯದ ಅಡೆಲೆ ತುಂದ್ಕೊನುಲೆ ಸತ್ಯದ ಅಡೆ ಅಸತ್ಯರ್ದು ಏನನ್ ಸತ್ಯದ ಅಡೆಲೆ ತುಂದ್ಕೊನುಲೆ ತಮಸ್ಸರ್ದು ಜ್ಯೋತಿದ ಅಡೆ ಪಂಡ ಏನನ್ ಅಜ್ಞಾನರ್ದು ಜ್ಞಾನದ ಅಡೆಲೆ ತುಂದ್ಕೊನುಲೆ ಮೃತ್ಯುರ್ದು ಅಮರತ್ವದ ಅಡೆಲೆ ತುಂದ್ಕೊನುಲೆ ಅದೇ ಇದು ಪೊರ್ಲುದ ಪ್ರಾರ್ಥನೆ ಹೆಚ್ಚಿನಾಗ್ಲಿಕ್ಕೆ ಆಯ್ತು ಅರ್ಥನೇ ಗೊತ್ತಿಜ್ಜಿ ಅವೇ ಇನ್ನು ಉಪನಿಷತ್ತು ನಮ್ಮ ಕಲ್ಪವನೆ ದೇವರೇ ಅಂಚದ ಅರ್ಥ ತೆರೆದು ನಮ್ಮ ಪ್ರಾರ್ಥನೆ ಸಲ್ಲಿಸೋಡು ದೇವರಿಗೆ 1.3.28 ಬರ್ಪುಣು ಬೃಹದಾರಣ್ಯಕ ಉಪನಿಷತ್ತವು 10ನೇ ನಂಬರ್ ಬರ್ಪುಣು ಉಪನಿಷತ್ತು 10 ದಶೋಪನಿಷತ್ತು ಉಂಡು ಮಸ್ತ್ ಇಂಪಾರ್ಟೆಂಟ್ ಸುಮಾರು ಉಪನಿಷತ್ತು ಉಂಡು ಇಟ್ಟು ಭಾರಿ ಪೊರ್ಲುದ ಪ್ರೇಯರ್ ಉಪ್ಪುಂಡು ಅದೇ ಅವು ದೇವರಿಗೆ ಮನ್ಪುನ ಸ್ತೋತ್ರ ಅವೇನು ಮತ್ತೆ ನಮ್ಮ ಕಲ್ಪೌಂಡು ಮಸ್ತ್ ಪವರ್ಫುಲ್ ಉಪ್ಪುಂಡು ಮಂತ್ರ ಅಸ್ಮತ್ ಅಂಚತುಲೆ ಈ ಮಂತ್ರ ಎಂಚಿನ ಉಂಡು ನಮ್ಮ ತಿರಿದು ನಮ್ಮ ಪನೋಡಿಗೆ ಅಪ್ಪಗ ಅವು ನಮ್ಮ ಜೀವನಡ್ ಬದಲಾವಣೆಯನ್ನು ಕನಪುಂಡು ನಮಕೊಂಜಿ ಶಕ್ತಿ ತಿಕ್ಕೊಂಡು ಉಲ ಹಿಡ್ದು ಅವೆ ಇನ್ನರ್ ಸ್ಟ್ರೆಂತ್ ಅಂತ ಪನ್ಪೇರು ಇಜಿಂದ ಸ್ಪಿರಿಚುವಲ್ ಸ್ಟ್ರೆಂತ್ ಅಂತ ಪನ್ಪೇರು ಅದೈತೆ ಹೆಚ್ಚಿನ ಕ್ಲೂಲರು ವಿಷ್ಣು ಸಹಸ್ರನಾಮ ಅದೇ ಪನ್ಪೇರು 10 ವರ್ಷ 15 ವರ್ಷ ಅದೇ ಅಕ್ಲೆಗೈತ ಕಡೆ ಮುದಲು ಗೊತ್ತಿಜ್ಜಿ ಅದೇ ಐನಿ ಏರು ಪಂಡೇರು ಅದೇ ಐಟು ಪ್ರಶ್ನೆ ಬರ್ಪುಣ ಉತ್ತರ ಬರ್ಪುಣೆಲ್ಲ ಗೊತ್ತಿಜ್ಜಿ ಮತ್ತೆ ನಮ್ಮ ತಿರಿಯೋಡೈನ ಅವೇ ಅಂಜದಿ ನೆಟ್ಟಲ ವಿಷ್ಣು ಪುರಾಣ ವಿಷ್ಣು ಸಹಸ್ರನಾಮಡ್ಲ ಚೈತನ್ಯ ಮಹಾಪ್ರಭು ಬರ್ಪುನ ಉಲ್ಲೇಖ ಉಂಡು ಅವೇ ಸುವರ್ಣ ವರ್ಣ ಹೇಮಾಂಗೋ ವರಾಂಗ ಚಂದನೆ ನೆಕ್ಸ್ಟ್ ನಮ್ಮ ಕಲ್ಪವೆ ಈ ವಿಷಯ ಅಂಚದ ತುಲೆ ಒಂದು ಮಂತ್ರಗ ಆತ ಶಕ್ತಿ ಉಂಡು ಅಂಚದ ಮಂತ್ರ ನಮ್ಮ ಕಾಲಿ ಪಂಡ ಯಾವ್ಜಿ ಆಯ್ತ ಅರ್ಥ ತೆರಿಯೋ ನೋಡಿಗೆ ಅವೇ ಅರ್ಥ ತೆರಿಯೋನ ಮಸ್ತ್ ಇಂಪಾರ್ಟೆಂಟ್ ಫಸ್ಟ್ ನಮಗೆ ಗೊತ್ತು ಪೂಜೆ ಅಣ್ಣ ನಮ್ಮ ಇನ್ ಕಲ್ಪೋಡು ಅಂದು ಮತ್ತೆ ಓಕೆ ಮಾತಾಜಿಗೆ ಅರ್ಥ ಇತ್ತೆ ಗೊತ್ತಾಯಿನಗೆ ಓಕೆ ಮಾತಾಜಿ ಇತ್ತನ ಗೊತ್ತಾಂಡತೆ ಎಡ್ಡ ವಿಷಯ ಅವೇ ಮಾತಾರೆಗ್ಲ ಗೊತ್ತುಬೋಡು ಆ ಪ್ರಾರ್ಥನೆ ಹೆಚ್ಚಿನಾಗ್ಲಿ ಪನ್ಪೇರ್ ಅಣ್ಣ ಅರ್ಥ ಹೆಚ್ಚಿನಾಗ್ಲೇ ಗೊತ್ತಿಜ್ಜತೆ ಸುಮಾರು ಪ್ರಾರ್ಥನೆ ಉಂಡು ಇಂಚ ದೇವರಿಗೆ ಮನ್ಪುನ ಪ್ರಾರ್ಥನೆ ಅವು ಅದೇ ಬಾರಿ ಪೊರ್ಲುದ ಪ್ರಾರ್ಥನೆ ಅದೇ ದೇವರಿಗೆ ಪಂಡ ಅರ್ಥ ತೆರೀದು ಮಂತಂಡ ಐಟು ನಮ್ಮ ಕೊಂಚ ಖುಷಿಯೇ ಬೇತೆ ಅದೇ ಇತ್ತೆ ಮಾತಾಡಿ ಗೊತ್ತು ಪಜೆ ಇತ್ತೆ ನಮ್ಮ ಕ್ಲಾಸ್ಗೇನು ಇತ್ತು ಮತ್ತೆ ಕೇನ್ ಬಾ ದೇವರನ ವಿಚಾರ ಕಲ್ಪ ನಮಕ್ ದೇವಸ್ಥಾನಕ್ಕೆ ಪೋಪುನ ಫೀಲಿಂಗೇ ಬೇತು ಪುಣಿತ್ತೆ ಅದೇ ದುಂಬುದೆಲ್ಲ ಕತ್ತೆ ಅತ್ತು ನಮ್ಮ ದೃಷ್ಟಿಯೇ ಚೇಂಜ್ ಆತನ್ ಅದೇ ದೇವರನ್ ತೂಪುನ ಒಂಜಿ ಪೋನಾಗ ಒಂಜಿ ಖುಷಿ ಅದೇ ಮಸ್ತ್ ಬದಲಾವಣೆ ಆಪುಂಡು ಅದೇ ಪಂಡ ಉಲ್ಲ ಹಿಡ್ದು ನಮ್ಮ ಚೇಂಜ್ ಆಪ ಅವೇ ಚೇಂಜಸ್ ಅವೇ ಜ್ಞಾನ ಗೆತ್ತೊಂದು ಹಿಡ್ದು ಆಪುನಂಚ ಅವೇ ಈ ಜಗತ್ತು ಚೇಂಜ್ ಆಪುಜಿ ಅಂಡ್ ನಮ್ಮ ಚೇಂಜ್ ಆಪ ಅವೇ ನಮ್ಮ ಚೇಂಜ್ ಆಪ ಈ ಜಗತ್ತು ಜನಕ್ಲು ಪೂರ ಅಂಚೆನೆ ಒಪ್ಪ್ಯಾರ ಅವೇ ಅದಕ್ಕೋಸ್ಕರ ನಮ್ಮ ತಿರಿಯೋಡು ಪನ್ಪ ಅಂಚಂದು ಭಾರಿ ಪೊರ್ಲುದ ಪ್ರಾರ್ಥನೆ ಅವೇ ಅಂಚದ ಇಂಚಿನ ಸುಮಾರು ಪ್ರಾರ್ಥನೆ ಉಂಡು ಚೈತನ್ಯ ಚರಿತಾಮೃತ ನಮ್ಮ ಕಲ್ಪಣ ಅಂಚ ಇದೇನು ನಮ್ಮ ದಾಯ ಪನ್ಪನೆ ಪಂಡ ನಮಕ್ ಇತ ದೇವರನ ವಿಚಾರ ತೆರಿವು ನಾತು ಸುಲಭ ಇಜ್ಜಿ ಅದೇ ದೇವರನ ವಿಚಾರ ಕಲ್ಪನ ಪಂಡ ಐಕ್ ನಮ್ಮ ಸಿಸ್ಟಮೆಟಿಕ್ ಆದ ಕಲ್ಪೋಡು ಸಂಪ್ರದಾಯದ ಕಲ್ಪೋಡು ಐಕ್ ಕೆಲವು ನಿಯಮ ಉಂಡು ಇತ್ತೆ ಒಂಜಿ ಇತ್ತೆ ಶಾಲೆದ ಬುಕ್ಕು ಕಲ್ಪಲೆಕ್ಕ ಕಲ್ಪನೆ ಇರ್ತವೆ
ಶಾಸ್ತ್ರ ಕಲ್ಪನೆ ಪಂಡ ಐತ ಮಿತ್ತ ಆತು ಶ್ರದ್ಧೆ ಬೋಡು ರೆಸ್ಪೆಕ್ಟ್ ಬೋಡು ಅಂಚ ಇತ್ತನ ಮಾತ್ರ ಆ ಜ್ಞಾನ ನಮ್ಮ ಹೃದಯನ ಪ್ರವೇಶ ಮನ್ಪುಂಡು ನಮ್ಮನ್ನು ಪ್ಯೂರಿಫೈ ಮನ್ಪುಂಡು ನಮ್ಮ ಜೀವನದ ಬದಲಾವಣೆಯನ್ನು ಕನಪುಂಡು ಇಜಿನ ಕನಪು ಜೋ ಅವೇ ಇಜಿನ ಪನೊಂದೇ ಉಪ್ಪ ಅದೇ ಇತೆ ಏತು ಜನ ಬೋಡು ಪಲ್ಲೆಗೆ ವಿಷ್ಣು ಸಹಸ್ರನಾಮ ಪನೊಂದೇ ಉಳ್ಳೇರು ಅದೇ ಈತು ವರ್ಷದಿಂಚಲ್ಲ ದಾಯಕೆಂಡ ಕೇಳಿದೆ ಅಕಲ್ ಪಂಪನವೇ ಅವು ಎಡ್ಡೆಗೆ ಪಂಡ ಅಂಚ ಪಂತೇರು ಆ್ಯಂಡ್ ಪಂಡ ಎಡ್ಡೆಗೆ ಐಕೆ ಇಂಕ್ಲು ವಿಷ್ಣು ಸಹಸ್ರನಾಮ ಡೈಲಿ ಪಾನೊಂದುಪ್ಪ ಆತೆ ಗೊತ್ತುಪ್ಪನೆ ಬೇತದಾಲ ಗೊತ್ತು ಇಚ್ಚಿ ಅವೇ ಅಂಡ ನಮ್ಮ ತಿರಿದು ಪಂಡ ಉಂಡತೆ ಐತ ಖುಷಿಯೇ ಬೇತೆ ನಮಕ್ ತೆರಿಯೋಡು ಪಂಪನೆ ಇಕ್ ಅವೇ ಅಂಚ ತೆರಿಂದ ನಮಕೈತ ಮಹತ್ವ ಗೊತ್ತಾಪುಂಡು ಒಂದು ಇಂಚಿನ ದಾಯಿಗೋಸ್ಕರ ಇದೇನು ಪನೋಡು ನೆಟ್ ಇಂಚಿನ ವಿಷಯ ಪಂತೇರು ಆ ವಿಚಾರ ಪೂರ ನಮಕ್ ದಾದಾಪುಂಡು ಗೊತ್ತಾಪುಂಡು ಈಜಿನ ಗೊತ್ತಾಪುಜಿ ಅವೇ ಐಕೋಸ್ಕರ ಪನ್ಪು ಅಂಚಂದು ಈ ನಿತ್ಯಾನಂದ ಪ್ರಭು ಅನ್ಪನ ಪ್ರಾರ್ಥನೆ ಅಂಚದ ಈ ನಿತ್ಯಾನಂದ ಪ್ರಭು ಸಾಕ್ಷಾತ್ ಬಲರಾಮನ ಅವತಾರ ಅದೇ ಬಲರಾಮ್ಜಿ ಪ್ರಭುಪಾದ್ ಪನ್ಪರು ಲೆಕ್ಚರ್ಡ್ ಒಂಜೇಟು ಬಲ ಮೀನ್ಸ್ ಸ್ಪಿರಿಚುವಲ್ ಸ್ಟ್ರೆಂತ್ ಅಂತ ಪನ್ಪೇರು ನಾಟ್ ಎ ಫಿಸಿಕಲ್ ಸ್ಟ್ರೆಂತ್ ಅದೇ ಸ್ವಲ್ಪ ಬಲ ಬಲರಾಮ್ಜಿ ನಮಕ್ ಬಲ ಕೊರ್ಪೆರಿಗೆ ಓ ಬಲ ಕೊರ್ಪೆರಿಗೆ ಆಧ್ಯಾತ್ಮಿಕ ಬಲ ಕೊರ್ಪೆರಿಗೆ ಅದೇ ಅಂಚದ ಆಧ್ಯಾತ್ಮಿಕ ಬಲ ತಿಕ್ಕಂಡ ನಮ್ಮ ಜೀವನ ಮಿತ್ತು ಬರ್ಪ ಅವೇ ಭೌತಿಕ ಬಲ ದಾಲ ಮನ್ಪೇರೆ ಅಪ್ಪಜಿ ಅದೇ ಭೌತಿಕ 4 ಗಂಟೆ ಆಡ ಅದೇ ಕೆಲವರು ಜಿಮ್ಮಿಗೆ ಪೋದು ಐಕ್ ಪೋದು ಕೆಲವು ಎಡ್ಡನ್ನು ಅನ್ಪೇರು ಅಂಡ್ ಅಧ್ಯಾತ್ಮ ಪರಿಪೂರ್ಣತೆಗೆ ಭೌತಿಕ ಬಲ ಯಾವ್ಜಿ ಅವೇ ಐಕ್ ದಾದ ಬೋಡು ಸ್ಪಿರಿಚುವಲ್ ಬಲ ಬೋಡು ಆಧ್ಯಾತ್ಮಿಕ ಶಕ್ತಿ ಐಕ್ ಸ್ಪಿರಿಚುವಲ್ ಸ್ಟ್ರೆಂತ್ ಅಂತ ಪನ್ಪೇರು ಅಂಚದ ಈ ಬಲರಾಮ್ಜಿ ಅವೇ ನಮಕ್ ಕೊರ್ಪೇರು ಅಂಚದ ನಮ್ಮ ಇತಿ ಮಂತ್ರ ಪಠನ ಮನ್ಪುಂದಾಯೆ ಅದೇ ಇತಿ ಮಾತಾಡ್ಲ ಪಣ್ಣೆ ನಿಕ್ಲ ಪಲ್ಲೆ ಅದೇ ನಮಸ್ತೆ ಪ್ರೇಮಾನಂದಾಯ ನಿತ್ಯಾನಂದಾಯ ರೂಪಿಣೆ ಭಕ್ತಿ ಪ್ರದಾಯ ದೇವಾಯ ಗೌರಚಂದ್ರಾಯ ತೇ ನಮಃ ಅಂಚದ ಈ ನಿತ್ಯಾನಂದ ಪ್ರಭು ಲೇರಾರು ಚೈತನ್ಯ ಮಹಾಪ್ರಭುನ ಸಂಕೀರ್ತನ ಚಳುವಳಿಡು ಮುಖ್ಯ ಸ್ತಂಭ ಆದಿತ್ತರು ಪಂಡ ಸಂಕೀರ್ತನ ನಮ್ಮ ಮುರನ್ ಲೀಲೆ ತುಯ್ಯ ಅದೇ ಪಂಡ ಆರ್ನ ನಾಮನ ಸ್ಪ್ರೆಡ್ ಮನ್ಪೆರೆ ಭಗವಂತನ ಆರ್ ಮಸ್ತ್ ಪಂಡ ಆರ್ಲ ಹರಿದಾಸ್ ಠಾಕೂರ್ಲ ಪೂಪೇರು ಇಲ್ಲಿ ಇಲ್ಲ ಅದೇ ದೇವರನ ಪುದರ್ ಪನ್ಲೆ ಪಟ್ಟೊಂದುಲ್ಲೇರು ದೇವರನ ಪುದರ್ ಮಾತೆರೆಗ್ಲ ಪನ್ಲೆ ನಿಕ್ಲು ಉದ್ಧಾರ ಆಪಾರ ಪುರ ಪಾಪರ್ದ ಬಿಡುಗಡೆ ಆಪಾರ ಅಂಚದ ಐಟಾರ್ ಮೈನೊಂದು ಅಂಚದ ನಮ್ಮ ಈ ಮಂತ್ರನ ಪಠಿಸವನ ಹಿಡ್ದು ನಮಕ್ ಆಧ್ಯಾತ್ಮಿಕ ಶಕ್ತಿ ತಿಕ್ಕೊಂಡು ಸ್ಪಿರಿಚುವಲ್ ಸ್ಟ್ರೆಂತ್ ಆಧ್ಯಾತ್ಮಿಕ ಬಲ ತಿಕ್ಕೊಂಡು ಉಂಡತೆ ಬೇತದಾಲ ಬುಡ್ಚು ನಮ್ಮ ಜೀವನದ ಮಸ್ತ್ ಖುಷಿ ಆದುಪ್ಪ ನಿಶ್ಚಿಂತೆ ಆದುಪ್ಪ ಒಲ್ಪಲ ಡಿಸ್ಟರ್ಬ್ ಆಪುಜ ನಮಕ್ ಎಂಜೈಟಿ ಡಿಪ್ರೆಷನ್ ಪೋಡಿಗೆ ಓಲ ಉಪ್ಪುಜಿ ದೇವರು ಉಳ್ಳೇರೆ ನೋಟಿ ಅದೇ ಅಂಚಿನ ಒಂಜಿ ನಮಕ್ ಶಕ್ತಿ ದೇವರ ಕೊರ್ಪೇರು ಇದು ಏಕಾದಶಿ ಪತ್ತಂಡ ಅದೇ ದೇವರನ ಪುದರ್ ಪನ್ಪುನ ಹಿಡ್ದು ಕ್ಲಾಸ್ಗೇನು ಹಿಡ್ದು ನಿಕ್ಲೆ ಮತ್ತೆ ಅನುಭವ ಬತ್ತುಪ್ಪ ಅದೇ ಇನ್ನು ಜೀವನ ಹೆಂಚಿನ ಚೂರಾಳ ಚೇಂಜಸ್ ಆಗ್ಲಿಕ್ಕೆ ತೋಜೊಂದುಂಡು ಅದೇ ವರನ್ನೇ ಆಪುಜಿ ಆಮೇಲೆ ಮೆಲ್ಲ ನಮ್ಮ ಪ್ರೋಗ್ರೆಸ್ ಆಪ ನಮ್ಮ ದುಂಬು ಬರ್ಪ ನಿಕ್ಲೇ ಗೊತ್ತಾಪುಂಡು ಬೊಕ್ಕ ನಮ್ಮ ಅಜ್ಞಾನ ದೂರ ಆಪುಂಡು ಅದೇ ಅಜ್ಞಾನ ಪನ್ಪುನ ನಮಕ್ ಜೀವನದ ದುಃಖ ಕನತ್ ಕೊರ್ಪುಂಡು ನಮ್ಮ ತುಲೆ ಏತ್ ಅಜ್ಞಾನದ ದೂರ ಆಪ ಆತ ಎಡ್ಡೆ ಆತ ನಮ್ಮ ಜೀವನದ ಖುಷಿ ಆದುಪ್ಪ ಏತ್ ಅಜ್ಞಾನದ ಬೂರ್ಬ ಆತ ನಮ್ಮ ಜೀವನದ ದುಃಖ ಅಡುಪ್ಪ ಅವೇ ಅಜ್ಞಾನದ ನಮ್ಮ ದೂರ ಅವಡು ದಯಪಂಡ ಈ ಗುರು ಫಸ್ಟ್ ಕೆಲಸ ಮನ್ಪುನೆ ಅವೇ ಅಜ್ಞಾನನ್ ದೂರ ಮನ್ಪುರ ಐಕುತ್ತುಲೆ ಗುರುಗು ಮನ್ಪುನ ಫಸ್ಟ್ ಪ್ರಾರ್ಥನೆ ಗೌತಮಿಯ ತಂತ್ರ ಅಡು ಬರ್ಪುಂಡು ಇತ್ತೆ ನಮ್ಮ ಯಾಪಲ ಪನ್ಪದೆ ಇತ್ತೆ ಪ್ರಭುಪಾದ್ ನಮಕ್ ಒಲ್ಪ ಕೋಟ್ ಮನ್ಪೇರು ಭಗವದ್ಗೀತದ ಪ್ರಸ್ತಾವನೆ ಫಸ್ಟ್ ಅಲ್ಪ ಪ್ರಾರ್ಥನೆ ಬರ್ಪುಂಡು ಓಂ ಅಜ್ಞಾನ ತಿಮಿರಂದಸ್ಯ ಜ್ಞಾನಾಂಜನ ಶಲಾಕಯ ಚಕ್ಷುರುನ್ಮಿಲಿತಂ ಯೇನ ತಸ್ಮೈ ಶ್ರೀ ಗುರವೇ ನಮಃ. ಇದನ್ ಪ್ರಭುಪಾದ ಉಂಡತೆ ಮುಲ್ಪಲ ಪನ್ಪೇರ್ ಎನ್ ತೋಜಾವೆ ಮಾತೆರಿಗ್ಲ ಏತನೆ ಪಂಡ ಎನ್ಮನೆ ಸ್ಕಂದ ಒಂಜಿ ನಿಮಿಷ ತುಲೆ ಎನ್ಮನೆ ಸ್ಕಂದ ನಮ್ ಭಾಗವತಗ್ ಪೋಂಡ ಅಲ್ಪ ಪ್ರಭುಪಾದ ಒಂಜಿ ಜಾಗೆಡ್ ಪನ್ಪೇರ್ ಪಂಡ ಅಲ್ಪ ಪುದರ್ ಅಡಕ ಪನ್ಪೇರ್ ಎನ್ ತೋಜಾವೆ ಅಂಚದ ಅವ್ ನಮ್ಮ ಮಾತೆರ್ಲ ಪನ್ಪೆ ಇಚ್ಚಿನಗ್ಲ ಪನ್ಪೇರ್ ಅಂಡ
ಭಾರಿ ಪೊರ್ಲುದ ಪ್ರಾರ್ಥನೆ ಪಂಡ ನಮ್ಮ ಗುರುಗ್ ಮನ್ಪನ ಪ್ರಾರ್ಥನೆ ಇದೆ. ಕ್ಲಾಸ್ ಸ್ಟಾರ್ಟ್ ಆನಾಗಲ ನಮ್ಮ ಮನ್ಪತುಲೆ ಎನ್ಮನೆ ಅಧ್ಯಾಯ ಎನ್ಮನೆ ಸ್ಕಂದವೇ ಎನ್ಮನೆ ಸ್ಕಂದದ ಫಸ್ಟ್ ಅಧ್ಯಾಯ ಅಂಜನ್ನೆಟ್ ಸುಮಾರು ವಿಷಯದ ಚರ್ಚೆ ಬರ್ಪುಂಡು ಎತ್ತನೆ ಮುಲ್ಪ ಒಂಜಿ ಭಾವಾರ್ಥರ್ ಪ್ರಭುಪಾದ್ ಕೋಟ್ ಮನ್ಪೆರ್ 9, 10 ಲತ್ತು ಇಂಚಿ ಶ್ಲೋಕಡ್ ಭಾವಾರ್ಥರ್ ಪೊರ್ಲುಡ್ ತೆರಿಪಾರ್ ತುಲೆ ಮುಲ್ಪ ಮಾತೆರೆಗ್ಲ ತೋಜು ತುಲೆ ಜ್ಞಾನ ಚಕ್ಷು he who open these eyes of knowledge is called a spiritual master. ಅಂಚದ ಇರ ಜ್ಞಾನದ ನಮ್ಮ ಕಣ್ಣು ಬುಲಪ್ಪವರಿಗೆ ಅಕ್ಲು ಗುರುಗೆ ಅದೇ ಅಕ್ಲು ಗುರು ಅಂಚದ ನಮ್ಮ ದಾದ ಅನ್ಪೋಡು ಪ್ರಭುಪಾದ್ ಮಲ್ಪೇರ್ ಮುಲ್ಪ thus we offer our prayers to the spiritual master with the following ಶ್ಲೋಕ. ಅದೇ ಈ ಶ್ಲೋಕ ಮಾತಲ್ಲಿ ಗೊತ್ತುಂಟು ಅಣ್ಣ ಮುಲ್ಪ ಪ್ರಭುಪಾದ್ ಪನ್ಪೇರು ದಿಸ್ ಈಸ್ ಫ್ರಮ್ ಗೌತಮಿಯ ತಂತ್ರ. ಅವೇ ಗೌತಮಿಯ ತಂತ್ರ ಬರ್ಪುನ ಶ್ಲೋಕ ಅಂದು ಅಂಚದ ಒಂಜಿ ಶಿಷ್ಯನೇ ಗುರುಗೆ ಎಂಚ ಪ್ರಣಾಮ ಮನ್ಪೊಡು ಅದೇ ನಮ್ಮ ಡೈಲಿ ಮನ್ಪ ಅದೇ ನಮ್ಮ ಆಚಾರ್ಯರಾಯನ ಶ್ರೀ ಶ್ರೀಮದ್ ಕೃಷ್ಣ ಕೃಪಾಮೂರ್ತಿ ಅಭಯಚರಣಾರವಿಂದ ಭಕ್ತಿ ವೇದಾಂತ ಸ್ವಾಮಿ ಪ್ರಭುಪಾದರಿಗೆ. ಓಂ ಅಜ್ಞಾನ ತಿಮಿರಂದಸ್ಯ ಜ್ಞಾನಾಂಜನ ಶಲಾಕಯ ಚಕ್ಷುರುನ್ಮಿಲಿತಮೇನ ತಸ್ಮೈ ಶ್ರೀ ಗುರವೇ ನಮಃ. ಯಾನೆಯನ್ನ ಗೌರವಪೂರ್ವಕವಾಯಿನ ಪ್ರಣಾಮನ್ ಎನ್ನ ಗುರುದೇವರಿಗೆ ಅರ್ಪಿಸ ಒಂದುಲ್ಲೆ ದಾಯಪಂಡ ಅಜ್ಞಾನಡ್ ಇತ್ತನೇನ ಎಂಕ್ ಜ್ಞಾನದ ದೀಪ ಪೊತ್ತದು ಎನ್ನ ಅಜ್ಞಾನ ನಾಶಮಂತನ ಎನ್ನ ಗುರುಕ್ಲೆಗೆ ಎನ್ನ ಗೌರವಪೂರ್ವಕವಾಯಿನ ಪ್ರಣಾಮ. ಅವೇ ಅಂಚದ ಇದನ್ನ ಮುಲ್ಪ ಪನ್ಪೇರ್ ನಮ್ಮ ಮುಲ್ಪ ತೂವಲಿ ಪ್ರಭುಪದೇ ಇದೇ ನಮಗ್ ತೆರಿಪಾವೇರು ಅಂಚದ ಈ ಬೇರೆ ದಾದವನ್ ಪೇರು ಬಲರಾಮ್ಜಿ ನಮ್ಮ ನಿತ್ಯಾನಂದ ಪ್ರಭು ನಮ್ಮ ಅಜ್ಞಾನನ್ ದೂರ ಮನ್ಪೇರು ಅಜ್ಞಾನ ದೂರ ಆಪುಂಡು ಅಂಚದ ಬೊಕ್ಕ ನಿತ್ಯಾನಂದ ಪ್ರಭುನ ಕೃಪೆ ಇಜ್ಜಂದೆ ಶ್ರೀ ಚೈತನ್ಯ ಮಹಾಪ್ರಭುಲ ನಾವಡ್ ಬೊಕ್ಕ ರಾಧಾಕೃಷ್ಣನ ಭಕ್ತಿ ಸೇವೆನ ಪಡೆಯುವನ ಯಾಪಗಳ ಸಾಧ್ಯ ಇಜ್ಜಿನ ಶಾಸ್ತ್ರ ಒತ್ತು ಕೊರದು ಪನ್ಪುಣವೆ. ಇಕ್ಕೋಸ್ಕರ ನಮ್ಮ ಈ ಪ್ರಾರ್ಥನೆ ಮನ್ಪೋಡು ತಿರಿಯೋಡು ಪನ್ಪುನ ಇಕ್ಕೋಸ್ಕರ ಅಂಚದ ಈ ಚೈತನ್ಯ ಚರಿತಾಮೃತ ಮಲ್ಲ ಗ್ರಂಥ ನೆಟ್ ಮೂಜಿ ವಿಭಾಗ ಉಂಡು. ಆದಿಲೀಲ, ಮಧ್ಯಲೀಲ, ಅಂತ್ಯಲೀಲ ಪಂಡದ ಅಂಚೆನೆ ಒಟ್ಟು 52 ಅಧ್ಯಾಯ ಉಂಡು. ಟೋಟಲ್ ಅದು 19,555 ಶ್ಲೋಕ ಉಂಡು. ಅಂಚದ ಐಟ್ ನಮ್ಮ ಇತ್ತೆ ಉಲ್ಲ ಏತನೇ ಶ್ಲೋಕ ತುಲೆ ಮುಲ್ಪ ಏರಂದ್ಲ ಉಂಡು. ಅಂಚ ನಮ್ಮ ಇತ್ತೆ ಉಪ್ಪುನ ಅಧ್ಯಾಯ 5ನೇ ಅಧ್ಯಾಯ ಆಲ್ಮೋಸ್ಟ್ ನಮ್ಮ ಈ ಅಧ್ಯಾಯದ 5ನೇ ಅಧ್ಯಾಯ ಉಲ್ಲ ಆದಿಲೀಲದ 5ನೇ ಅಧ್ಯಾಯ ಉಲ್ಲ. ಈ ಅಧ್ಯಾಯದ ಪುದರೆ ಶ್ರೀ ನಿತ್ಯಾನಂದ ಪ್ರಭುಲನ ಮಹಿಮೆ ಅವೇ ಅಂಚದ ದ ಗ್ಲೋರೀಸ್ ಆಫ್ ಲಾರ್ಡ್ ನಿತ್ಯಾನಂದ ಬಲರಾಮ. ಅಂಚದ ಪಂಡ ಈ ಬಲರಾಮ ದೇವರನ ಅವತಾರಣಿ ಅವೇ ಕೃಷ್ಣನನೇ ಅವೇ ಕೃಷ್ಣನ ಬೊಕ್ಕೊಂಜಿ ರೂಪ ಅದೇ ಶಕ್ತಿ ದಾಲ ಡಿಫರೆನ್ಸ್ ಇಜ್ಜಿಂದು ಪನ್ಪುಂಡು ಶಾಸ್ತ್ರ ಪೊಟೆನ್ಸಿ ದಾಲ ಡಿಫರೆನ್ಸ್ ಇಜ್ಜಿಗೆ ಅಂಚದ ಅವು ತತ್ವ ಎಂಚಿನ ಅಂಚದ ಅರ್ನ ಈ ಅಪಾರವಾಯಿನ ಕಾರುಣ್ಯದ ಬಗ್ಗೆ ಮುಲ್ಪ ಭಾರೀ ಪೊರ್ಲುಡು ಈ ನಮ್ಮ ಕೋತೆರಿಪಾಂಡು ಈ ಚೈತನ್ಯ ಚರಿತಾಮೃತ ಈ ವಿಷಯನ ಭಾರಿ ಪೊರ್ಲುಡು ಪಂಡ ಹತ್ತು ವಿಸ್ತಾರವಾದ ನಮಕೊಂದು ಪಂಡದ ಕೊರ್ಪುಂಡು ವಿಷಯ ನಮ್ಮ ತೆರಿಯೋಡಾಯಿನ ಅವೇ ಅಂಚದ ಐನ್ ಭಾರಿ ಪೊರ್ಲುಡು ಮುಲ್ಪ ತೆರಿಪಾವೇರು ಅಂಚದ ಐಟ್ ನಮ್ಮ 5 ಶ್ಲೋಕ ಮುಟ್ಟ ತೂತ ಅಂಚದ ಈ ನೆಟ್ ಮೈನ್ ಆದ ದಾದ ಪನ್ಪೇರ್ ಪಂಡ ಈ ಆಜಿ ಶ್ಲೋಕಡು ಅಂಚದ ಪಂಡ ಅರ್ನ ಅರೆಗ್ ಮನ್ಪುನ ಪ್ರಾರ್ಥನೆ ಅವೇ ಅಂಚದ ನೆಕ್ಸ್ಟ್ ನಮ್ಮ ಏತನೇ ಶ್ಲೋಕ ತೂಕ ಇನಿ ಆಜಿನ ಶ್ಲೋಕದ ವಿಷಯಡ್ ನಮ್ಮ ಇನಿ ಚರ್ಚೆ ಮನ್ಪುಗ ಇನಿ ದೇವಶಯನಿ ಏಕಾದಶಿ ಅದೇ ಇನಿ ಭಾರಿ ಪೊರ್ಲುದ ದಿನ ಪಂಡ ಏಕಾದಶಿ ಇಂಚಿನ ಉಂಡು ಅವು ದೇವರಿಗೆ ಮಸ್ತ್ ಇಷ್ಟವಾಯಿನ ಅದೇ ಪನ್ಪೇರು ಏಕಾದಶಿ ಉಂಡು ಅವು ದೇವರಿಗೆ ಮಸ್ತ್ ಇಷ್ಟವಾಯಿನಗೆ
ಪುರಾಣದ ಪೂರ ಬರ್ಪುಂಡು ಅದೇ ಪಂಡ ಮುಕ್ತಿದ ಒಂದುಗೆ ಧೋನಿ ಐನು ಧೋನಿನ್ ಪನ್ಪೇರು ಅವೇ ಐಟ್ ಒಂಜಿ ಏಕಾದಶಿ ಅಂಚದ ಏರು ಏಕಾದಶಿ ತಾನಿ ನಮ್ಮ ಐನಾತ್ ಪಂಡ ಇಡೀ ದಿನ ತುಲೆ ಈ ಬ್ರಹ್ಮ ವೈವರ್ತ ಪುರಾಣದ ಪನ್ಪೇರು ಪಂಡ ಉಪವಾಸ ಪಂಡ ಉಪವಾಸ ಶಬ್ದದ ಅರ್ಥ ದೇವೇರ್ನ ಕೈತಲ್ ವಾಸ ಮನ್ಪುನ ಅವೇ ಉಪವಾಸ ಉಪ ಪಂಡ ಕೈತಲ್ ವಾಸ ಪಂಡ ವಾಸ ಮನ್ಪುನ ಸಿಂಪಲ್ ಉಂಡು ಅರ್ಥ ಮಂತುನೇರು ಈಸಿ ಅಂಚದ ಈ ದಿನ ನಮ್ಮ ಬಾಕಿದ ಪೂರಾ ಭೌತಿಕ ಕಾರ್ಯ ಬುಡ್ದು ಆಯ್ನಾತ್ ಟೈಮ್ ನಮ್ಮ ದೇವರಿಗೋಸ್ಕರ ಕೊರೋಡಿಗೆ ತೊಲೆ ನೀವು ದಾದ ಮನ್ಪುಂಡು ಈ ದಿನ ನಮ್ಮ ಪೂರ ಪಾಪಡ್ದಲ್ಲ ನಮ್ಮ ಪಿದೈ ಬರೋಳಿ ಯಾಪಲ ನಮ್ಮ ಕಂಚ ಆಪುಜಿ ಈ ಕಲಿಯುಗದ ನೆಟ್ ಪಂಡ ನೆತ್ತ ಅರ್ಥ ಯಾಪಲ ನಮ್ಮ ದೇವರನ ಕೈತಲ್ಲಿ ಉಪ್ಪರ ಬಲ್ಲಿಂದು ಅಂಡ್ ಆಯ್ನತ್ತ ಮ್ಯಾಕ್ಸಿಮಮ್ ಟೈಮ್ ಅಂಚ ನೆಡ್ದು ನಮಗೆ ಬಾಕಿ ಟೈಮ್ ಇಲ್ಲ ಪಂಡ ಇನ್ನಿತ್ತ ಎಫೆಕ್ಟ್ ಮಸ್ತ್ ಉಂಡು ಏಕಾದಶಿ ಐತ ಫಲ ಉಂಡತೆ ಭಾರಿ ಅಧಿಕ ಬಾಕಿ ದಿನದ್ದು ಕಂಪೇರ್ ಮಂತನ ಮಸ್ತ್ ಇನಿ ಒಂಜಿ ಮಾಲೆ ಜಪವಂತನ 100 ಮಾಲೆ ಜಪವಂತಲಿಕ್ಕ ಅವೇ ಅಂಚೆನೆ ಪಣ ಆತು ಪವರ್ಫುಲ್ ಆಯ್ನ ಇನ್ನು ಇಂಚಿನ ಮನ್ಪ ಐಕ್ ಫಲ ಉಂಡತೆ ಮಸ್ತ್ ಜಾಸ್ತಿ ಐಕೋಸ್ಕರ ನಮ್ಮ ಆಯ್ನಾತ್ ಟೈಮ್ ಅತ್ತೆ ಐಕೋಸ್ಕರ ಕ್ಲಾಸ್ಲ ಅಂಚೆನೆ ಬಯ್ಯದ ಕ್ಲಾಸ್ ನಮ್ಮ ಲಾಂಗ್ ದೆಪ್ಪ ಐಕೋಸ್ಕರ ಜಾಸ್ತಿ ಟೈಮು ನಮ್ಮ ಸ್ಪೆಂಡ್ ಮನ್ಪುನೇವೆ ಅಂಚದ ಇದೇ ನಮ್ಮ ಅರ್ಥ ಬಂತು ಅಂಚದ ಇತ್ತೆ ಮುಲ್ಪ ನಮ್ಮ ಈ ಒಂದು ಪೊರ್ಲುದ ಪ್ರಾರ್ಥನೆ ಉಂಡು ಅವೇ ಅಂಚದ ಒಂದು ಪೂರ ಆಜಿ ಪ್ರಾರ್ಥನೆವೇ ಒಂಜೆರ್ದು ಬತ್ತನ ಆಜಿನೇ ಶ್ಲೋಕ ಮುಟ್ಟ ಬಾಕಿದ ವಿಷಯ ನಮ್ಮ ನೆಕ್ಸ್ಟ್ ಕ್ಲಾಸ್ ತೂಕ ಅಂಚದ ಇತ್ತೆ ಈ ಒಂದು ಪ್ರಾರ್ಥನೆ ಏನು 2 ಸರಿ ಪನ್ಪೆ ಬೊಕನಿಕ್ಲು ಮಾತೆಲ್ಲ ದಾದ ಮನ್ಪ್ಲೆ ರಿಪೀಟ್ ಮನ್ಪ್ಲೆ ಅವೇ ಶ್ರೀ ಕೃಷ್ಣ ನವದ್ವೀಪೆ ಶ್ರೀ ಚೈತನ್ಯ ಚಂದ್ರ ಶ್ರೀ ಬಲರಾಮ ಸಂಗೆ ಶ್ರೀ ನಿತ್ಯಾನಂದ ನಾನವರ ಪನ್ಪೇವೆ ఒక ಮಾತೆಲ್ಲ ರಿಪೀಟ್ ಮನ್ಪುಗ ಶ್ರೀ ಕೃಷ್ಣ ನವದ್ವೀಪೆ ಶ್ರೀ ಚೈತನ್ಯ ಚಂದ್ರ ಶ್ರೀ ಬಲರಾಮ ಸಂಗೆ ಶ್ರೀ ನಿತ್ಯಾನಂದ ಮಾತೆಲ್ಲ ಅನ್ಮ್ಯೂಟ್ ಮನ್ಪೇನ ಮಾತೆಲ್ಲ ಶ್ಲೋಕ ಪನ್ನೆವೆ ಹರೇ ಕೃಷ್ಣ ಶ್ರೀ ಕೃಷ್ಣ ನವದ್ವೀಪೆ ಶ್ರೀ ಚೈತನ್ಯ ಚಂದ್ರ ರಾಮ ಸಂಗೆ ಶ್ರೀ ನಿತ್ಯಾನಂದ ಶ್ರೀ ಬಲರಾಮ ಸಂಗೆ ಕೃಷ್ಣ ನವದೀಪೆ ಶ್ರೀ ಚೈತನ್ಯ ಚಂದ್ರ ಶ್ರೀ ಬಲರಾಮ ಸಂಗೆ ಶ್ರೀ ನಿತ್ಯಾನಂದ ಹರೇ ಕೃಷ್ಣ ಅಂಚದ ಪಂಡ ಈ ಆಜಿ ಶ್ಲೋಕ ಅಂಚದ ಇಡೇಗ ನಮ್ಮ ಏತ್ತು ಶ್ಲೋಕ ರಿಸೈಟ್ ಮಂತ ಪಂಡ ಚೈತನ್ಯ ಚರಿತಾಮೃತದ ಆದಿಲೀಲದ 5ನೇ ಅಧ್ಯಾಯ ಅದೇ 4 ಅಧ್ಯಾಯ ಚೈತನ್ಯ ತತ್ವದ ಬಗ್ಗೆ ನಮಗೆ ಪಣದು ಕೊರ್ನಿತ್ತೆ ಒಂದು ನಿತ್ಯಾನಂದ ಅದೇ ಅರ್ನ ಮಹತ್ವದ ಬಗ್ಗೆ ತೆರಿಪಾವಣ ಅಂಚೆ ಸುರುತ ಆಜಿ ಶ್ಲೋಕ ಒಂದು ಪ್ರಣಾಮ ಬೊಕ್ಕ ಪ್ರಾರ್ಥನೆ ಅಂಚದ ಪಂಡ ಈ ಬಲರಾಮ್ಜಿ ಏರುಲ್ಲರು ಆರು ಕೃಷ್ಣನ ಕುಡೊಂಜಿ ಬಾಡಿ ಬಲರಾಮ ಈಸ್ ದ ಸೆಕೆಂಡ್ ಬಾಡಿ ಆಫ್ ಕೃಷ್ಣ ಅಬೆ ಅಂಚದ ಪಂಡ ಅಕ್ಕಳ ಅರ್ಜನ ಒಂಜೆ ಅಂಡ ಡಿಫ್ರೆಂಟ್ ಫಾರ್ಮ್ ರೂಪ ಮಾತ್ರ ಬೇತೆ ಬೇತೆ ಅಂಚದ ಆ ಬಲರಾಮ್ಜಿಯೇ ಇತ್ತೇರಾದ ಬೈದರ್ ಮುಲ್ಪ ನಿತ್ಯಾನಂದ ಪ್ರಭು ಆದ ಬೈದರ್ ತುಲೆ ನಮ್ಮ ತ್ರೇತಾಯುಗಟ್ ತೂಪುಂಡ ತ್ರೇತಾಯುಗಟ್
ರಾಮಚಂದ್ರ ಭಗವಂತನೊಟ್ಟಿಗೆ ಲಕ್ಷ್ಮಣ ಬೈದೇರು ಅದೇ ಲಕ್ಷ್ಮಣಯ್ಯರು ಬಲರಾಮ್ ಅವೇ ಮಾತೆರೆಗ್ಲ ಗೊತ್ತು ತ್ರೇತಾಯುಗಟ್ಟು ಬಲರಾಮ್ಜಿ ಲಕ್ಷ್ಮಣ ಅದು ಬೈದೇರು ರಾಮಚಂದ್ರ ಭಗವಂತನೊಟ್ಟಿಗೆ ಅವೇ ಅರ್ಶೇಷ ಅಂಚದು ಇತ್ತೆತ್ತುಲೆ ತಿರುಪತಿಡು ಮಾತೆರೆಗ್ಲ ಗೊತ್ತುಂಟು ತಿರುಪತಿ ಅದೇ ತಿರುಪತಿ ಪೋತಾರೆ ತಿರುಪತಿ ಪೋನ ಕ್ಲಿಯರ್ಲಿ ಇಜ್ಜಿ ಅದೇ ಅಂಚದು ತಿರುಪತಿಡು ಏತ್ ಗಿರಿ ಉಂಡು ಏರೇ ಗೊತ್ತುಂಡು ಬೆಟ್ಟ ಗಿರಿ ಪಂಡ ಬೆಟ್ಟ ಅದೇ ಏತ್ ಗಿರಿ ಉಂಡು ಹರೇ ಕೃಷ್ಣ ತುಕ ಏರ್ ಪನ್ಪರ್ ತುಕ ಸಪ್ತಗಿರಿ ಅದೇ 7 ಗಿರಿ ಉಂಡು ಅದೇ ಅದೇ ಅಂಡ ಆ ಟೆಂಪಲ್ ಆಗಿರಿ ಟುಪ್ಪುನೆ ಏರ್ ಪನ್ಪಾರ 7 ಗಿರಿ ಉಂಡು ಆ ಟೆಂಪಲ್ ಆಗಿರಿ ಟುಪ್ಪುನು ಟೆಂಪಲ್ ಉಪ್ಪುನ ಪಂಡ ತಿರುಪತಿದ ಮೈನ್ ಟೆಂಪಲ್ ತುಲ ಐತಲ್ಲ ಮಲ್ಲ ಸ್ಟೋರಿ ಉಂಡು ನಮಿನಿ ಬಯ್ಯದ ಶೇಷಗಿರಿಯ ಮಾತಾಜಿ ಅಂಚದ ಪಂಡೇರ್ ಸ್ವಾತಿ ಮಾತಾಜಿ ವೆಂಕಟಾಚಲ ಗಿರಿ ಅವೇ 7 ಗಿರಿ ಉಂಡು ಏನಿ ಬಯ್ಯದ ಕ್ಲಾಸ್ ನಮ್ಮ ತೂಕ ಅವೇ ಅನ್ಕೋಡೆ ರಾತ್ರಿ ಕುಲ್ದು ಅವೇ ರೆಡಿ ಮಂತಂತೆ ಅವೇ ಇನಿ ಫುಲ್ಲು ಏಕಾದಶಿ ಫುಲ್ಲು ಉಂಡಿನಿ ಅವೇ ಫುಲ್ ಇನಿ ಕಲ್ಪುಗ ನಮ್ಮ ಜಗನ್ನಾಥ್ ಪುರಿದ ಸ್ಟೋರಿ ಎಂಚಿನ ಬಯ್ಯದ ಕ್ಲಾಸ್ ఒక ತಿರುಪತಿದ ಸ್ಟೋರಿ ಎಂಚಿನ ಅವೇ ಇಂಚೈಕ್ ರೀಸನ್ ಇಂಚಿನ ಅವೇ ಅಂಚಂದು ಮತ್ತ ನಮ್ಮ ತಿರಿಯೋಡ ಏನು ಅದೇ ಅಪಗ ನಮ್ಮ ಕಡೆ ಪೋಂಡ ಅಂದು ಮಾತಾಜಿ ವೆಂಕಟಾಚಲ ನಿಲಯ ಎಂಚ ಪನ್ಪೇರು ಪಂಡ ಅಲ್ಪ ಶೇಷ ಉಳ್ಳೇರು ಅವೇ ಪಂಡ ಆ 7 ಗಿರಿ ಉಂಡತೆ ಅವು ಐಡೆಂಟಿಫೈ ಮನ್ಪುನು ಒಯ್ನ ಶೇಷನ 7 ಜಿಡೆ ಅವೇ ಶೇಷ ಆದಿಶೇಷ ಅಂದ್ಕೇನು ಅದೇ ಅಂಚದು ಪಂಡ ದೇವೇರ್ನ ಆಸಿಗೆ ಅವೇ ಆ ಆಸಿಗೆನೆ ಬಲರಾಮ್ಜಿ ಅವೇ ದೇವೇರ್ನ ಆಸಿಗೆ ತಿರುಪತಿಡ್ 7 ಗಿರಿ ಉಂಡು ಅದೇ ಲಕ್ಷ್ಮೀ ಬತ್ತನ ಅಂಚದ ಈ ಸ್ಟೋರಿ ಉಂಡು ಪಂಡ ವರ ದಾದಾಪುಂಡು ಇಂದು ಭಾಗವತ ಪನ್ಪುಂಡು 10ನೇ ಸ್ಕಂದ ವರ ಋಷಿ ನಕ್ಲೇಟ್ ಮಾತ ಚರ್ಚಾ ಒಂದಿತ್ತನಿಗೆ ದಾದಾ ಪಂಡ ಈ ತ್ರಿಮೂರ್ತಿನೇಟ್ ಏರು ಶ್ರೇಷ್ಠ ತ್ರಿಮೂರ್ತಿಲೇಟ್ ಏರು ಶ್ರೇಷ್ಠ ಅದೇ ಅಂಚದ ಮೆಕ್ಲೆಗ್ ಏರು ಶ್ರೇಷ್ಠ ಇದನ್ನಿತ್ತ ಕಂಡು ಪತ್ತೊಡತ್ತ ಬ್ರಹ್ಮ ಶ್ರೇಷ್ಠನ ಶಿವ ಶ್ರೇಷ್ಠನ ವಿಷ್ಣು ಶ್ರೇಷ್ಠನ ಐಕೋಸ್ಕರ ಮೇರು ಪಿದಾಡಿಯರ್ ಒಂದು ಆ ಋಷಿ ನಕ್ಲು ಮತ್ತೆ ಡಿಸೈಡ್ ಮಂತೇರು ಭೃಗು ಅದೇ ಅಂಚದ ಭೃಗು ಪನಡು ಭೃಗು ಪಂಡ ಕರೆಕ್ಟ್ ಆಯ್ನ ವ್ಯಕ್ತಿ ಈ ವಿಷಯನ ಐಡೆಂಟಿಫೈ ಮನ್ಪೇರು ಅಂಚದ ಪೋಪೇರು ಬಯ್ಯದ ಕ್ಲಾಸ್ ನಮಗ್ ತೂಕವೇ ಆ ವಿಷಯದ ಬಗ್ಗೆ ಅಂಚದ ಬೊಕ್ಕಾರೆ ಗೊತ್ತಾಗ್ಬಿಡು ವಿಷ್ಣುವೇ ಶ್ರೇಷ್ಠ ಅಂತ ದಯಪಂಡ ವಿಷ್ಣುನ ತಿಗಲೆಗ್ ಭೃಗು ಮುನಿ ದೊಂಕುವೆರು ತುಲೆ ಬೇತೇರೆಗಾಲ್ನ ಕ್ರೋಧ ಬರು ಅಂಚದ ಐಟು ನಮ್ಮ ಕಲ್ಪೆರೆ ಮಲ್ಲ ವಿಷಯ ಉಂಟು ಕ್ರೋಧ ಅದೇ ಅಂಚದು ಬ್ರಹ್ಮಾಜಿಲ ಕೋಪ ಮನ್ಪೇರು ಶಿವಲ ಕೋಪ ಮನ್ಪೇರು ವಿಷ್ಣು ಕ್ರೋಧ ಮನ್ಪುಜೇರು ಪಂಡ ಭೃಗುಮುನಿ ಗೊತ್ತಾಪುಂಡು ವಿಷ್ಣುವೇ ಶ್ರೇಷ್ಠ ಅಂದ ಪಂಡ ಪಂಡ ಈ ಬ್ರಹ್ಮಾಜಿಗೆ ಆತ್ಮಲ್ಲ ಅಪರಾಧ ಮನ್ಪುಜಾರು ಭೃಗು ಶಿವಜಿಗಳ ಆತ್ಮಲ್ಲ ಅಪರಾಧ ಮನ್ಪುಜಾರು ಅಂಡ ವಿಷ್ಣುಗೂ ದಾದ ಮನ್ಪೇರು ತಿಗಲೆಗ್ ಪೋದು ದೊಂಕುವೇರು ವೈಕುಂಠಾಡು ಹಾಂಡಲ ಉಂಡತೆ ವಿಷ್ಣು ಭಗವಂತ ಭಾಗವತ ಬಾರಿ ಪುಲ್ಲು ವರ್ಣನೆ ಮನ್ಪು 10ನೇ ಸ್ಕಂದಡ್ ಬರ್ಪುನಿ ಈ ಸ್ಟೋರಿ ಅಂಚದು ಆರ್ನ ಕಾರನ್ ಪತ್ತದು ಅಯ್ಯೋ ಇರ್ನ ಕಾರ್ ಏತು ಮೃದು ಆಯ್ನ ಎನ್ನ ಕಲ್ಲು ದಂಚಿನ ತಿಗಲೆ ತಾಗದು ಈಗ ಬೇನೆ ಆಂಡು ತೋಜು ನೈನ್ ಅರೇನು ಅರ್ನ ಕಾರನ್ನು ಮಸಾಜ್ ಮನ್ಪೇರು ದೇವೇರು ಅಂಚದ ಇಟ್ಟು ಲಕ್ಷ್ಮಿಗೂ ಕೋಪ ಬರ್ಪಣೆ ಅವೇ ಲಕ್ಷ್ಮಿಗೂ ಪಂಡ ಎನ್ನ ವಕ್ಷಸ್ಥಲ ಅಂಚದು ಪಂಡ ಯಾನ್ ಈಡ ಇರ್ನ ತಿಗಲೆಡ್ ವಾಸಾದುಲ ಅಂಚಿನ ಜಾಗೆಗೆ ಭೃಗುಮುನಿ ದೊಂಕಿಯರು ಅಂಡ ಇರ್ ದಾಲ ಆಯ್ತ ಬದ್ಲದೆ ತೊಂದಿಜ್ಜಾರತ್ತ ಅಂಚದ ಯಾನ್ ನಾನು ಉಂತೂಜಿಂದ ವೈಕುಂಠ ಬುರ್ದು ಪೋಪೇರು ವೈಕುಂಠ ಬುರ್ದು ಆರು ಬರ್ಪೇರು ತಿರುಪತಿ ಪದ್ಮಾವತಿ ಅದೇ ಟೆಂಪಲ್ ಉಂಡು ಅದೇ ಪೋದುಪ್ಪರು ತಿರುಪತಿ ಪೋಯ್ನಕ್ಲು ಅದೇ ಪದ್ಮಾವತಿ ಟೆಂಪಲ್ ಅದೇ ಹೆಚ್ಚಿನಕ್ಲು ಪೋತೇರು ಮುಲ್ಪ ಅದೇ ಅದೇ
ತಿರುಪತಿ ಪೋನ್ನಕ್ಲು ಏರ್ಲ ಉಪ್ಪಾಯರು ಹೆಚ್ಚಿನಕ್ಲು ಪೋಪಾರು ತಿರುಪತಿಗೆ. ಅದೇ ತಿರುಪತಿ ಅಂತೂ ಮಸ್ತ್ ಫೇಮಸ್ ಟೆಂಪಲ್. ಅದೇ ಅಲ್ಪ ಕಾಸು ಬರೋಂದೇ ಉಪ್ಪುಂಡು ಪಂಡ ದೇವರು ಒಂದು ಕುಬೇರಡ ಸಾಲ ಗೆತ್ತೊನ್ನಿಗೆ ಮದಿಮ್ಯಾರೆಗೋಸ್ಕರ. ಭಗವಂತ ಬೊಕ್ಕ ಬತ್ತದ ಲಕ್ಷ್ಮಿನ ಮದಿಮೆ ಆಪೇರು ಕುಬೇರಡ ಸಾಲ ಗೆತ್ತೊಂದು ಐಕೋಸ್ಕರ ಕುಬೇರಕ್ಕೆ ಏನ್ವೇರು ಲಡ್ಡು ಫೇಮಸ್. ಅದೇ ನಮಕ್ ನೆನಪಾಪುಣ್ಯ ಲಡ್ಡುಡೇ ನಮಕ್ ತಿರುಪತಿ. ಅದೇ ನಮಕ್ ಲಡ್ಡುಡೇ ತಿರುಪತಿದ ನೆನಪಾಪುಂಡು. ಅದೇ ಲಡ್ಡುಡು ಅಂಚದ ಹರೇ ಕೃಷ್ಣ ಅಂಚದು ಕುಬೇರಡ ಭಗವಂತ ಸಾಲ ಗೆತ್ತೊಂದೇರು ಅವರ ಕುಬೇರ ಕೇನ್ವೇರು ಈ ಸಾಲ ನೆಂಚ ತೀರ್ಪವರನ್ ಐಕ್ ಪನ್ಪೇರು ಭಗವಂತ ಕಲಿಯುಗದ ಅಂತ್ಯ ಮುಟ್ಟಲ ಈ ತಿರುಪತಿಡ್ ಕಾಸು ಬರೋಂದೇ ಉಪ್ಪುಂಡು ಅಂಚತ್ತುಲೆ ಹೈಯೆಸ್ಟ್ ಕಾಸು ಅದೇ ತಿರುಪತಿಡ್ ಬರ್ಪುಂಡು ದಕ್ಷಿಣ. ಅದೇ ದೇವರನ್ನ ದರ್ಶನ ಮನ್ಪೇರು ಅಕ್ಲು ಪೂರಾ ಕಾಣಿಕೆ ಪಾಡದೆ ಪೋಪುನೆ ಮಾತೆರ್ನ. ಅವು ಮತ್ತು ಸ್ಟೋರಿ ನಮ್ಮ ಬಯ್ಯದ ಕ್ಲಾಸಲ್ಲಿ ಕಲ್ಪೋಗವೆ ಸುಮಾರು ವಿಷಯ ಉಂಡು. ನಮಗೆ ದೇವ್ರನಾಗೆ ಕಲ್ಪರ ಉಂಡತ್ತೆ ತೆರಿಯೋನೆರೆ ಆತುಂಡು ಐಟ್ ಕಲ್ಪುನೇಟ್ ತೆರಿಯುನೇಟ್ ಪನ್ಪುನೇಟ್ ಈತ್ತು ಖುಷಿ ತಿಕ್ಕೊಂಡು ಈತ್ತು ಖುಷಿ ಬೇತ ವೈಟ್ಲ ತಿಕ್ಕುಜಿ ಅವೇ ಅಂಜದ್ ಸ್ವಲ್ಪ ನಮಗೆ ಈ ಶ್ಲೋಕದ ಆದತ್ತು ನೀವು ಆಜಿ ಶ್ಲೋಕಲ ಪ್ರಾರ್ಥನೆವೇ ಈತ ಅರ್ಥವಂತನೇ ಬೊಕ್ಕದ ಬಾಕಿ ವಿಷಯ ನಾವು ನೆಕ್ಸ್ಟ್ ಕ್ಲಾಸ್ ಕಲ್ಪೋಗ ಅಂಚದ್ ಮುಲ್ಪ ಪನ್ಪೇರು ಶ್ರೀ ಕೃಷ್ಣ ನವದ್ವೀಪೆ ಶ್ರೀ ಚೈತನ್ಯ ಚಂದ್ರ ಶ್ರೀ ಬಲರಾಮ ಸಂಗೆ ಶ್ರೀ ನಿತ್ಯಾನಂದ. ಶ್ರೀ ಕೃಷ್ಣ ಆ ಮೂಲ ಕೃಷ್ಣ, ನವದ್ವೀಪಡು ಶ್ರೀ ಚೈತನ್ಯ ಚಂದ್ರ ಶ್ರೀ ಚೈತನ್ಯ ಮಹಾಪ್ರಭು, ಶ್ರೀ ಬಲರಾಮ ಆ ಪ್ರಭು ಬಲರಾಮ, ಸಂಗೆ ಆರ್ನೊಡನೆ ಶ್ರೀ ನಿತ್ಯಾನಂದ ಪ್ರಭು ನಿತ್ಯಾನಂದ. ಅಂಚದು ನಿತ್ಯಾನಂದ ಪ್ರಭುನ ಬರ್ತ್ ಪ್ಲೇಸ್ ಓಲ್ಪಂಡ ಏಕಚಕ್ರ ಧಾಮ ಅಂದು ಅವೇ ಅಂಚದು ಪಾಂಡವರು ಈ ಬಕಾಸುರನ್ ಕಿರ್ಪುನೆ ಓಲ್ಪಂಡ ಏಕಚಕ್ರ ಧಾಮ ಭೀಮ ಅವೇ ಅವು ನಿತ್ಯಾನಂದ ಪ್ರಭುನ ಬರ್ತ್ ಪ್ಲೇಸ್. ಅಲ್ಪ ಇತ್ತೆಲ್ಲ ಪಂಡ ಮಹಾಭಾರತದ ಆದಿ ಪರ್ವಡ್ ಈ ಕಥೆ ಉಂಟು ಪಂಡ ಉಲ್ಲೇಖ ಉಂಡು ಅವೇ ಅಂಚದ್ ಏಕಚಕ್ರ ಧಾಮ ಅಂದೇ ಪನ್ಪೇರು. ಅಲ್ಪ ನಮ್ಮ ಇಸ್ಕಾನ್ ಉಂಡು ಅಂಚದ್ ಅಲ್ಪ ನಿತ್ಯಾನಂದ ಪ್ರಭು ಪುಟ್ಟುನ ಬರ್ತ್ ಪ್ಲೇಸ್ ಅವು ಅಂಚದ್ ಆ ಮೂಲ ಪ್ರಭು ಕೃಷ್ಣ ನವದ್ವೀಪಡ್ ಚೈತನ್ಯ ಮಹಾಪ್ರಭು ಆದ ಅವತರಿಸೈರ್ ಬಲರಾಮ ಆರ್ನೊಟ್ಟಿಗೆ ಪ್ರಭು ನಿತ್ಯಾನಂದರಾದ ಅವತರಿಸೈರ್. ಚೈತನ್ಯ ಮಹಾಪ್ರಭು ಅವತಾರ ಮಂತನೇ ನವದ್ವೀಪಡ್ ಮಾಯಾಪುರ ಅದೆಲ್ಲ ಜಾತ್ರೆ ಉಂಟು ನಮ್ಮ ಪೋಂಡವಲ್ ತುಪ್ಪ ಅವೇ ಬೊಕ್ಕ ನಿತ್ಯಾನಂದ ಪ್ರಭು ಅವತಾರ ಮಂತನೇ ಏಕಚಕ್ರ ಧಾಮ್ ಅವೇ ಅಲ್ಪರ್ದು ಅಂತೆ ದೂರ ಉಂಡು ಅವು ಪ್ಲೇಸ್ ಏಕಚಕ್ರ ಧಾಮ್ ಪಂಡದು ಅವೇ ನೆಕ್ಸ್ಟ್ ಕ್ಲಾಸ್ ಮುನಿಯನ್ ತೋಜಾವೆ.